ಅಮ್ಮನ ಮಸ್ತ್ ಕಷ್ಟದ ಜೀವನ ದಯಾಪನ ಮಾತೆರಿಗೆ ಇತ್ತಿನ ನೀವು ಅವಾಗ ಎಂಕಲ್ನ ಜನ್ರೇಷನ್ ತೂವರೆ ಪೋಂಡ ಕೆಲವರು ಎಡ್ಡೆ ಗೋಲ್ಡನ್ ಸ್ಪೂನುಡು ಮನಸ್ಸು ಮಾಲ್ದಿನಗಳು ಒಲ್ಲೇರು ಎಂಕುಲು ಮನಸ್ಸು ಮಾಲ್ದಿನಿ ಬೀಡಿ ಕಟ್ಟಿನ ಸೂಪ್ ಅಂದು ಅವು ಅಂದು ನಮ್ಮ ಇತ್ತರಂಗ್ಲಿ ದುಃಖ ಬರ್ಬೋದು ಆರು ಬೀಡಿ ಕಟ್ಟುತ್ತೆ ಅಪ್ಪ ಹುಷಾರಿಸಿ ಬಂದು ರಿಟೈರ್ಡ್ ಆಗೋದು ಒಂಜಿ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಆವಡಂಡ ಒಂಜಿ ಗುರು ಪಂಡದ ಒಂಜಿ ಬೋರ್ಡ್ ಆಪುಂಡು ಗುರುದ ಅಂತೆ ಊಲ ಒಂತೆ ಬಂಗನೆ ಈ ರಂಗಭೂಮಿಡ್ ಅಂಚ ಇರೆಗ್ ಸುರುಕಾದ ಗುರು ಏರು ಈ ನಾಟಕ ರಂಗಭೂಮಿಡ್ ನಮ್ಮ ಪದವಿನಂಗಡಿ ಯುವಕ ಮಂಡಲ ಸ್ಟಾರ್ಟ್ ಆನಾಗನೇ ಐಕೊಂದು ಮೇನ್ ಕಾರಣ ಒಳ್ಳೆಯದು ಪ್ರಭಾಕರ್ ಪಿ ಕರ್ಕಿಯರ ಬಂದಿದ್ದಾರೆ. ಓಕೆ ಆರೆಗೊಂಚೂರು ಈ ಒಂದು ಆಟದ ನಾಟಕದ ಮಸ್ತ್ ಮಾಡು ಆರೇ ಬರೀತಿನ ನಾಟಕಗಳು ಕೆಲವು ಉಂಟು ಐಟ್ಲ್ಯಾನ್ ಅಂತಂದು ಆ್ಯಕ್ಟ್ ಮಾಡಿದೆ. ಸೊ ಆರೇ ಎಂಕ್ ಪ್ರಥಮ ಗುರು ದಾಯಪನ್ನ ಏನನ್ನು ಗುರುತಿಸಾದ ಒಂದು ರಂಗು ಕಂದಿನ ಗುರು ಬಣ್ಣಗ ಆರೇ ಯಾರು ಇತ್ತೆಲ್ಲ ಹೋಂಡವರ ಇದು ಬರ್ಪೇರಿ ಟೈಮ್ ಇತ್ತಂಡ ಅಂದು ಬಕ್ಕ ಎಂಕ್ ಟೌನ್ ಹಾಲ್ ಮುಟ್ಟ ನಮ್ಮ ಜಗನ್ ಪವರ್ ಬೇಕಲ್ ಏರ್ ತುಯಿನಿ ಪನ್ಪಿನ ಒಂಜಿ ನಾಟಕಗಳು ಎಂಕ್ ಹೀರೋನ ಪಾತ್ರ ಕೊಡು ಎನ್ನೊಟ್ಟಿಗೆ ಶ್ವೇತಾ ಭಟ್ ಪನ್ಪಿನ ಒಂಜಿ ಇಲ್ಲೇ ಪುಂಡು ಎನ್ಮನಿ ಕ್ಲಾಸ್ ಅಪ್ಪ ಅದೇನು ಹೀರೋಯಿನ್ ಮಾಡ್ತೀನಿ ಎಂಕ್ ಪ್ರಥಮ ಚಾನ್ಸ್ ಕೊನೆ ಅದು ಅದೇ ಜಗನ್ ಪವರ್ ಬೇಕಲ್ ಅಂದು ಆ ಗಂಗನ ಗಮ್ಮತ್ ನಾಟಕ ಆವಡಾಂಡ ಐಕ್ಲ ಒಂಜಿ ಐತಪಿರಾವಡ ಒಂಜಿ ಕತೆ ಉಂಡು ಆರ್ಲ ದಿವಂಗತ ಆಯರು ಆರ್ಲ ಮೇರ್ನ ಉಮೇಶ್ ನಂತೂರ್ನ ಒಟ್ಟಿಗೆ ಸೇರಿದು ಕರ್ನಾಟಕ ಸಂಘ ಶಾರ್ಚಾ ಪನ್ಪಿನ ಒಂಜಿ ಆತ್ಮಲ್ಲ ಸಂಸ್ಥೆ ಇನ್ನಿಕ್ 22 ವರ್ಷ ಉಂಡು ಅವೇನು ಉಂಡು ಬಂತಿನ ನನೊಂಜಿ ನಮ್ಮ ಎಡ್ಡೆ ಮೇರಿನ ಪನವಲ್ಲಿ ಆರು ಪ್ರಭಾಕರ್ ಅಂಬಂತೆ ಆರು ಇಂಚಿಫೋಗು ದೇಹಂತ ಗ್ರೂಪ್ ಉದಾಹರಣ ಬರೀ ಅಕಲ್ನಾಡಿ ಡೈಲಾಗ್ ಕೂಡ ಆಂಡ ಎನ್ನ ಪರ್ಸನಲ್ ವ್ಯೂಸ್ಡು ಏನು ಊರುಡು ಒಂದು ಕತೆ ಒಂದು ಡೈಲಾಗ್ ಫುಲ್ಲು ಮಲ್ತು ಮೂಡುದು ಗೊತ್ತಿನ ಬಂದ ವಿಜಯಕುಮಾರ್ ಕೊಡಿಯದೆ ಆರ್ನ ಡೈಲಾಗ್ ಆತು ಪವರ್ ಆ ಕಲಾವಿದೆ ಆ ಕೊರ್ನಿ ಆ ಡೈಲಾಗ್ನ ಅಂಚೆನೆ ಪಂಡೆಂದಾಂಡ ಆಯನ ಆ್ಯಕ್ಟಿಂಗ್ ಇತ್ತು ಪೊರ್ಲು ಮೂಡುದು ಬರ್ಕೊಂಡು ಪಂಡ ಯಾನ ತೂತೆ ಒಂಜೊಂಜಿ ಇವನ್ ಎಂಕ್ಲು ಆರ್ನ ಒಂದು ಕುಟುಂಬ ಡ್ರಾಮಾ ಗೋಪಿ ಅಮ್ಮ ಐಟ್ ಪವರ್ಫುಲ್ ಡೈಲಾಗ್ಸ್ ಇತ್ತು. ಸೊ ಎನ್ನ ಮಟ್ಟಿಗೆ ವಿಜಯನ್ ಬೆಸ್ಟ್ ರೈಟರ್ ಈ ಜೀವನ ಒಂದು ಕೊಟ್ಟಿನ ಉಳ್ಳೇರು ಅದು ಎನ್ನು ಜಾದ್ದಾರ ಅದು ಪಯರು ಅದೊಂಜಿ ಕ್ರಿಶ್ಚನ್ದ ಇತ್ತೆಲ್ಲ ಎನ್ನೊಟ್ಟಿಗೆ 85 ವರ್ಷ ಅದು ಅದನ್ನ ಪುದರ್ ಕ್ರಿಸ್ಟಿನ್ ಕ್ಲೀತಾ ಮರಿಯಾ ಬ್ರ್ಯಾಂಕ್ ಓಲ್ದೆದ್ದು ಇಡೀ ಜೀವನ ಬದಲಾವಣೆ ಮಾಡ್ತೀನಿ ಅಮ್ಮ ಸಾಂಕ್ರಾಂತಿನ ಅಮ್ಮ ಬಂದರೆ ಇದು ಸುರುಕು ಪಂಡಾರೆ ಲೆತ್ತೊಂದು ಬರ್ತಾರೆ ಆ ರೀತಿಯಲ್ಲಿ ಎನ್ನೊಟ್ಟಿನೇ ಉಳ್ಳೇರು ಏನೇ ಮಾಡ್ತೊಂದುಲ್ಲ. ಸೊ ಸಾಂಕಿನ ಅಪ್ಪೆ ಅಂದರೆ ಅದು ಮೂಜಿ ಅಪ್ಪೆ ಒಂದು ಮಲ್ಲಮ್ಮ ಬೊಂಬೈ ಹಿಡಿದ್ರೆ ಸುಂಬತ್ತು ಊರು ಒಂದು ಎದ್ದಿನ ಅಪ್ಪೆ ಕೊಂಚ ಮೇರೊಂದು ಸಾಂಕನದ ಅಪ್ಪೆ. ಸೊ ಅಕ್ಲೆ ಪೂರ ಟಾಟ ಊರು ನಮಸ್ಕಾರ ಮಾತರೆಗ್ಲ ವೆಲ್ಕಮ್ ಟು ಡ್ರೀಮ್ ಕ್ಯಾಚರ್. ಎನಿತ ಪಾಡ್ಕಾಸ್ಟ್ಗೆ ಸ್ಪೆಷಲ್ ಗೆಸ್ಟ್ ಆದ ಸರ್ವಧರ್ಮದ ಕಲಾಭಿಮಾನಿಲನ ಉಡಲಗೆಂದಿನ ಪೆರ್ಮೆದ ನಾಟಕ ಸಂಸ್ಥೆ ಗಮ್ಮತ್ ಕಲಾವಿದರ್ ದುಬೈ. ಈ ಸಂಸ್ಥೆದ ನಾಟಕ ನಿರ್ದೇಶಕರು ಅಂಚೆನೆ ರಂಗಸಾರಥಿ ಬಿರ್ದಿನ ಪಡೆಯಿನ ಪೆರ್ಮೆದ ತುಲುವೆ ವಿಶ್ವನಾಥ್ ಶೆಟ್ಟಿ ನಮ್ಮೊಟ್ಟುಗುಲೇರು. ವಿಶ್ವಣ್ಣ, ವೆಲ್ಕಮ್ ಟು ಶೋ. ನಮಸ್ಕಾರ. ಓಂ ಸಾಯಿರಾಮ್. ವಿಶ್ವಣ್ಣ, ನಮ್ಮ ಒವೇ ಒಂಜಿ ಕಲಾವಿದೆಗ್ ನಾಲ್ವರುಡು ಪುಗರ್ತನೆ ಪಡೆಯೋಡುಂದಾಂಡ ಅರೆಗ್ ಜನ್ಮಕೊರ್ ನೆಂಚಿನ ಪೊಪ್ಪಮ್ಮನ ಪಾತ್ರ ಮಹತ್ತರವಾದಿಪ್ಪುಂಡು. ಅಂಚಾದಿಪ್ಪುನಾಗ ಸುರುಕಾದ್ ಇರೆಗ್ ಭೂಮಿದ ಬಲ್ಪು ತೋಜಾಯಿನ ಪೊಪ್ಪಮ್ಮನ ಪುದರ್ ಪುಟ್ಟಿನ ಊರು ಕಲ್ತಿನ ಶಾಲೆದ ವಿಚಾರ ಪನ್ಲೆ. ಎನ್ನ ಪಪ್ಪನ ಪುದರ್ ಬೇಚ ಶೆಟ್ಟರಂದು ಆರು ಎಲ್ಲಿ ಬಾಂಬೆಡು ಬೇಲೆ ಮಂತ್ ನಿಂತೇರು. ಅಮ್ಮನ ಪುದರ್ ಸುಶೀಲಾ ಶೆಟ್ಟಿ ಇತ್ತೆ 2 ಜನಲ ದೇವರನ ಪಾದ ಸೇರಿದೇರು. ಎಂಕುಲು 5 ಜನ ಜೋಕುಲು ಐಟ್ ಮಲ್ಲಾಯಿ ಊರುಡೆಪ್ಪುಂಡು ಬ್ಯಾಂಕ್ ಇತ್ತ ರಿಟೈರ್ಡ್ ಆತೆ
ಐಡ್ ಬಕ್ಕ ಯಾನ್ ಐಡ್ ಬಕ್ಕ ಎನ್ನ ಮೆಗ್ದಿ ಬರ್ತಿರ್ಲಲ್ಲ ಅಲ್ಲ ವೆಲ್ ಸೆಟಲ್ಡ್ ಊರುಡು ಎಪ್ಪುನು ಬಾವಿ ಕತ್ತರಡು ಇತ್ತಿರು ಇತ್ತೆ ಊರುಡು ಸೆಟ್ಲ್ ಆಗ್ತಾರೆ ಆರ್ನ ಮಗೆಲ ಐತೆ ಕತ್ತರಡು ಬೆನೊಂದಲ್ಲಿ ಬೊಕ್ಕ ರಡ್ಡು ಮೇಗೆನಗಳು ಮೂಲುಳ್ಳೇರು ಅಕ್ಕಳು ಮೂಲು ಬೆನೊಂದು ದುಬೈಡ್ ಬೆನೊಂದುಳ್ಳೇರು ಒಂದು ಇರು ಕಲ್ತಿನ ಪೂರ ಶಾಲೆ ಸ್ವಲ್ಪ ಕಾಲೇಜ್ ಯಾನ್ ಆ್ಯಕ್ಚುಲಿ ಪುಟ್ಟುದಿನಿ ಮುಲ್ಕೆದ ಕಕ್ಕುವ ಪನ್ಪಿನ ಒಂಜಿ ಊರುಡು ಎಲ್ಲಿಯ ಊರು ಇಂಕೊಲ್ಲ ಗೊತ್ತು ಬರ್ಗೆದ ಕುಲತ್ತು ಎಲ್ಲಿಯ ಒಂಜಿ ಒಕ್ಕೆಲ್ಲ ಕುಲ್ ಪನೊಲಿ ಅಂಚಿನ ಒಂಜಿ ಎಲ್ಲಿಯ ಊರುಡು ಯಾನ್ ಪುಟ್ಟುದಿನಿ ಪುಟ್ಟುದಾಯ ಬಗ್ಗೆ ನಾನು ಬೊಂಬೈಲಿ ಸುಮಾರು ಪಪ್ಪಮ್ಮ ಪಪ್ಪಮ್ಮ ಅಪ್ಪಾಗ ಬೊಂಬೈ ಅಡಿತ್ತೀರಿ ಒಂದು ಎಲ್ಲೇ ಪ್ರಾಯಡ್ ಎಲ್ಲಿಯೋ ಪ್ರಾಯಡ್ ಯಾನ್ ಪುಟ್ಟುದಿನ ಅಪ್ಪಾಗ ಏನ ಬೊಂಬೈಲಿ ಸುಂಬೈರು ಆಡ್ಬೇಕು ಒಂಜಿ 3-4 ವರ್ಷ ಮುಟ್ಟ ಏನು ಬೊಂಬೈ ಅಡಿತ್ತೆ ಆಡಿದ ಬಗ್ಗೆ ಎನ್ನ ಮಲ್ಲಮ್ಮ ಎನ್ನ ಅಮ್ಮನ ಪಲಿ ಆಡಿ ಎನ್ನ ಮಿಗ್ದಿನ ಪೆತ್ತರವನ್ನ ಏನನ್ನು ಲೆಸೊಂದು ಊರು ಬತ್ತೇರು ಪಂಡ ಅವಳು ಅಪ್ಪ ಕಾಸ್ಟ್ ಆಫ್ ಲಿವಿಂಗ್ ಪೂರ ಬೊಂಬೈ ಜಾಸ್ತಿ ಇತ್ತು ನನಗೆ ಜೋಕ್ಲಿನ್ ಊರು ಗಡ ಪುಂಡ ಬರೋ ಒಪ್ಪುಂಡು ಸಿಸ್ಟಮ್ ಅಂಚೆ ಯಾನು ಮಲಮನ್ನ ಪಿರಾವಡೆ ಯಾರನ್ನ ಮೋಕೆಡು ಬೂರ್ದು ಪಿರ ಬತ್ತೆ ಊರುಡು ಬತ್ತದ ಯಾನು ಕೂಡ ಕಕ್ಕೊಡೆ ಇತ್ತು ಒಂದು ಸಮಯ ಆಡಿದ ಬಕ್ಕ ಅವಳು ಮಸ್ತ್ ತೊಂದರೆ ಬರು ಶಾಲೆಗೆ ಬಂದು ಎನ್ನ ದೊಡ್ಡಮ್ಮದಾದ ಅಂತಾರೆ ಆರ್ನ ಮಗಲ್ ನನ್ನ ಅಕ್ಕ ದೊಡ್ಡಮ್ಮ ಪದವಿನ ಅಂಗಡಿ ಬಂದು ಅವಳು ಎನ್ನ ಬಾವಿ ಬ್ಯಾಂಕ್ ಇಡ್ತೀರಿ ಅಂಚ ಅಕ್ಲಿಗೆಲ್ಲ ಜೋಕುಲು ಆಯ್ತು ಒಟ್ಟಿಗೆ ಏನಲ್ಲ ಒಂಜಿ ಮಗನ ಲೆಕ್ಕಗೆ ತಂದು ಹಾಕಲು ಸಾಂಕಾರ ಶುರು ಮಾಡ್ತೀರಿ ಏನು ಸಂತ ಲಾರೆನ್ಸ್ ಪ್ರಾಥಮಿಕ ಶಾಲೆ ಬೋಂದಿರಿ ಆಯ್ತು ಪ್ರೈಮರಿ ಮಾಡ್ತೀನಿ MGC ಹೈಸ್ಕೂಲ್ ಮಲ್ತೆ LSS ಈವ್ನಿಂಗ್ ಕಾಲೇಜ್ ಹೋದು ಡಿಗ್ರಿ ಮಾಡ್ತೀನಿ ಆ ಡಿಗ್ರಿ ಮಲ್ಪನ ದುಂಬು ದುಂಬು ITI ಒಂಚಿ ಕುಡ್ಲಾಡು ITI ಎಲ್ಲ ಮಾಡಿದೆ ಡಿಪ್ಲೊಮಾ ಅಂದು ಆಟೋಮೊಬೈಲ್ ಅಂದು ಓಕೆ ಏನು ಚೈತು ನಿರ್ನ ಕಾಲೇಜ್ ಲೈಫ್ ಕಾಲೇಜ್ ಲೈಫ್ ಅವು ಎಂಕ್ ಪನ್ನಗ ನಮ್ಮ ಒಂಚೂರು ಈ ಡ್ಯಾನ್ಸ್ ನಾಟಕ ಇಂಚಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಒಂಚೂರು ಜಾಸ್ತಿ ಇಂಟ್ರೆಸ್ಟ್ ಆ ಟೈಮ್ ಎಲ್ಲಿ ಹಿಡಿದುಪ್ಪನಾಗನೆ ಅಂಚದು ಕಾಲೇಜ್ದ ಲೈಫ್ಲ ಅತಿ ಶೋಕ್ ಪೋತು ನಿಂಗೆ ನೋ ರಿಗ್ರೆಟ್ ಎಡಾಯ್ತು ಯಾನ್ ಎಂಜಾಯ್ ಮಾಡಿದೆ ಎಂಚ ಇರ್ನ ಕಾಲೇಜ್ ಟೀಚರ್ಸ್ ನಾಕಲ್ನ ಪೂರ ಎಂಚ ಪೂರ್ಣ ಇರ್ನ ಕಲ್ಚರಲ್ ಆ್ಯಕ್ಟಿವಿಟೀಸಿಗೆ ಪೂರ ಎಂಚ ಸಪೋರ್ಟಿವ್ ಯಾನ್ ಆ್ಯಕ್ಚುಲಿ ಎನ್ನ ಪ್ರೈಮರಿ ಡುಪ್ಪುನಾಗನೆ ಒಂಜಿ 5ನೇ ಕ್ಲಾಸ್ ಡುಪ್ಪುನಾಗ ಅಪ್ಪಾಗ ಒಂಜಿ ಡಿಸ್ಕೋದ ಒಂಜಿ ಟ್ರೆಂಡ್ ಅಪ್ಪಾಗ ಓಕೆ ಡಿಸ್ಕೋ ಡ್ಯಾನ್ಸ್ ಅಂತ ಮಿಥುನ್ ಚಕ್ರವರ್ತಿ ಭಾರಿ ಫೇಮಸ್ ಅಪ್ಪಾಗ ಆ ಡಿಸ್ಕೋ ಡ್ಯಾನ್ಸ್ಡ್ ಯಾನ್ ಭಾರಿ ಹುಷಾರಿತ್ತು ಅಪ್ಪಾಗ ಒಂಜಿ ಗ್ರೇಸ್ ಟೀಚರ್ ಪಂಪಿನಾರು ಎಂಗನ ಕ್ಲಾಸ್ ಟೀಚರ್ ಎಂಕ್ಲಿಗೆ ಡ್ಯಾನ್ಸ್ ಕಲ್ಪಂತೀನಿ ಜೋಕ್ಲಿನ ಒಟ್ಟು ಮಲ್ತು ಸ್ಕೂಲ್ದ ಪೂರ ಒಂದು ಇವೆಂಟಿಗೆ ಪೂರ ಅಂಚಿ ಎನ್ನ ಡ್ಯಾನ್ಸ್ ಅಂತೂ ಏನನ್ನು ಸೆಂಟರ್ಡ್ ಪಾಡ್ದು ಡ್ಯಾನ್ಸ್ ಮಾಡ್ತಾರೆ ಶುರು ಮಾಡ್ತೀವಿ ಅಂಚ 6ನೇ ಕ್ಲಾಸಲ್ಲಿ ಸ್ಟಾರ್ಟ್ ಆಗ್ತದೆ ನಮ್ಮ ಜರ್ನಿ ಆ ಒಡೆ ಮುಟ್ಟೈತು ಮಳೆ 10th ಮುಟ್ಟಲ್ಲ ಅವೇ ಒಂದು ಟ್ರೆಂಡ್ ಡಿಪೋಂಡು ಡ್ಯಾನ್ಸರ್ ಡಿಸ್ಕೋ ಡ್ಯಾನ್ಸರ್ ಬಂದ್ಕೊಂಡು ಇತ್ತೆಲ್ಲ ಅವಳು ಚಾಪ್ ನಮ್ಮನೆ ಪುದರುಂಡು ಬೋಂದಿಲ್ ಶಾಲೆ ಡಿಸ್ಕೋ ಡ್ಯಾನ್ಸರ್ ವಿಶ್ವನಾಥಂದೇ ಪುದಾರು ಐಡ್ದು ಬಕ್ಕ ಆಯ್ತು ನಡುಟು ಇದಾದ ಎಂಕಲ ಈ ಸಂಘ ಸಂಸ್ಥೆ ಎಂಕಲ ಇಲ್ಲದಾಗ ಐತಲ್ಲ ಒಂಜಿ ಸಂಘ ಸಂಸ್ಥೆ ಇತ್ತು ಪದವಿನ ಅಂಗಡಿ ಯುವಕ ಮಂಡಲ ಬಂತು ಅವು ಎಂಕಲು ಎಲ್ಲಿಯೊಪ್ಪನಗನೆ ಶುರು ಆತಿನ ಸಂಸ್ಥೆ ಐಟು ವರ್ಷಗೊಂಜಿ ನಾಟಕ ಆಪನು ಅವು ಬನ್ನಾಗ ಸ್ಥಳೀಯ ಕಲಾವಿದರು ಬಕ್ಕ ಕೂಡುವಿಕೆಡು ಬಣ್ಣ ಗೆಸ್ಟ್ ಆರ್ಟಿಸ್ಟ್ ಬರ್ಬೇಕು ಮಲಮಲ್ಲ ಆರ್ಟಿಸ್ಟ್ ಇಲ್ಲಿ ಇತ್ತೆರಪ್ಪಾಗ ರತ್ನಾಕರ್ ಇಯ್ಯಾಡಿ ಉಮೇಶ್ ಉರುವ ಇಂಚ ಮಲಮಲ್ಲ ಆರ್ಟಿಸ್ಟ್ ನಕಲ್ಪುರ ಅಪ್ಪಗ ಗಣೇಶನ್ ಇತ್ತು ರೋಡ್ ಸ್ಟೋರ್ದ ಅಕ್ಕಲ್ನ ಒಟ್ಟಿಗೆ ಯುವರಾಜ್ ಲೇಡಿ ಕ್ಯಾರೆಕ್ಟರ್ ಅಕ್ಕಲ ಮರಪರ ಬಣ್ಣ ಅಕ್ಕಲ್ನ ಇತ್ತು ಪುದರ್ ಹೆಂಗೆ ಇತ್ತೆ ಬರೋದು ಅಕ್ಕಲ್ನ ಒಂದಿಟ್ಟು ಬರೀ ನಂಗೆ ಇಲ್ಲಿಲ್ಲೇ ಪಾತ್ರ ಜೋಕುಲ್ನ ಪಾತ್ರ ಅವು ಪಾತ್ರ ಮಲ್ಪರ ಹೆಂಗ್ಲೆ ಕೊರಂತೀರಿ ಅಂಚೆ ಮಲ್ತು ಬಕ್ಕ ಒಂಜಿ ಗಡೆಟ್ ಅಂತ ಇಲ್ಲೇ ಮಲ್ಲಾನಾಗ ಒಂಜಿ ಯಾನು ಸಾಧಾರಣ ಯಾನು ಎನ್ನ ಲೆಕ್ಕೋಡು ಒಂಜಿ ಫಸ್ಟ್ ದಾನ ಲೇಡಿ ಕ್ಯಾರೆಕ್ಟರ್ ಸ್ಟಾರ್ಟ್ ಅವು ನಾರ್ಮಲಿ ಮಾತ ಕಲಾವಿದರಿಗೆಲ್ಲ ಸುರೂಟು ತಿಕ್ಕುನು ಬಂದಾಗ ಲೇಡಿ ಕ್ಯಾರೆಕ್ಟ್ರ್ ದಯವನ್ನಾಗ ಅಪ್ಪಾಗ ನಮ್ಮ ವಾಯ್ಸ್ ಮಸ್ತ್ ಸಪೂರ ಉಪ್ಪು 10ನೇ ಕ್ಲಾಸ್ ಉಪ್ಪುಲ ಆಯ್ಕೆ ಬಕ್ಕ ತೂವರೆಲ್ಲ ಅವೇ ಒಂದೇ ಉಪ್ಪ ಅಂತ ಬಂದು ಲೇಡಿ ಕ್ಯಾರೆಕ್ಟರ್ ಸ್ಟಾರ್ಟ್ ಮಾಡ್ತೀನಿ ಅಂದ ಜಿಂಡಲ್ಲ ದಾಯಪಂಡ ಇನಿಕಾನಾಗ ಇರು ತುಳುನಾಡು ತೂದಿಪ್ಪಾರು ಮಲ್ಲ ಮಲ್ಲ ಕಲಾವಿದರು ಪಂಡ ತುಳುನಾಡದ ದಿಗ್ಗಜರ್ನಾಗಲ್ ಪೂರ ಒಂಜಿ ಲೇಡಿ ಕ್ಯಾರೆಕ್ಟರ್ ಹಿಡ್ದೇ ಶುರು ಆತೀನಿ ನಮ್ಮ ಅರವಿಂದ್ ಬೋಳರ್ ಆದಿಪ್ಪು ಭೋಜರಾಜ್ ಆದಿಪ್ಪು ಮಕ್ಳು ಪೂರ ಮಲ್ಲ ಮಲ್ಲ ಕಲಾವಿದರು ಲೇಡಿ ಕ್ಯಾರೆಕ್ಟರ್ ಶುರು ಮಲ್ತದ್ದು ಐದು ಬೊಕ್ಕ ಇನಿಕಾನಾಗ ಒಂಜಿ ಮಲ್ಲ ಮಟ್ಟದ ತುಳುನಾಡರ ಪುಗಡ್ತೆನ ಪಡೆಯಿನ ಕಲಾವಿದರು ಅಪ್ಪ ಶಾರದೆನ ಸೇವೆ ಇನಿಕ್ಲ ಮಲ್ತಂದ್ಲಿ ಬಾರಿ ಪೊರ್ಲುಡು ಅವೊಂದುಂಡು ವಿಶ್ವಣ್ಣ ಇರ್ನ ರಂಗಪಯಣದ ವಿಚಾರ ನಾವಂತೆ ಪಾತ್ರರಲ್ಲೇ ಐಡ್ ದುಂಬು ಇರ್ನ ಬಾಲ್ಯಡು ಇರ್ನ ಬ್ರದರ್ ಸಿಸ್ಟರ್ಸ್ ನಕ್ಲೊಟ್ಟಿಗೆ ಇತ್ತ ಎಂಚ ಇತ್ತು ಇರ್ನ ಬಾಂಡಿಂಗ್ ಪಂಡ ಎಲ್ಲೆಪ್ಪನಾಗ ಬರ ಎಂಚ ಇರ್ನ ಕ್ಲೋಸ್ ಕಾಂಟ್ಯಾಕ್ಟ್ ಎಂಚ ಇತ್ತು ಯಾನು ನನ್ನ ಊರು ಕನಪಿನ ದುಂಬೆ ಎನ್ನ ಪಲಾಯನ ಆಲ್ರೆಡಿ ಊರುಡೆ ಸೆಟ್ಲ್ ಆಗಿತ್ತು ಎನ್ನ ಪಲಾಯ ಅವಲೇ ಶಾಲೆ ಮಂದಿ ಮುಲ್ಕಿಡೆ ಕಲ್ತೀನಿ ಓಕೆ ಹಿಡಿದು ಬಕ್ಕ ಆಯನ ಲೈಫ್ ಪತ್ತೊಂದು ಅವಳು ಮೂಲು ಬೇಲೆ ಬಂದು ಆಯ್ಪೋಯಿ ಅವಾಗ ಯಾನ್ ಮೂಲು ಕುಡ್ಲಾಡು
ಅಕ್ಕನೊಟ್ಟಿಗೆ ಇದ್ದೆ. ಅವಾಗ ಅಂಚಿಡೆ ನನ್ನ ಅಮ್ಮ ಪೂರ ಫ್ಯಾಮಿಲಿ ಪಪ್ಪ ಸೆಟಲ್ ಮಾಡ್ತಾರೆ ಊರುಡೆ ಜೋಕ್ಲಿನ ಪೂರ ಮೂಜಿ ಜೋಕ್ಲ ಅಕ್ಕಲು ಊರುಡೆ ಇತ್ತೇರು. ಎಂಕಲ್ ಅಮ್ಮನ ಮಸ್ತ್ ಕಷ್ಟದ ಜೀವನ ದಯಪನ್ನ ಮಾತೆರಿಗೆ ಇತ್ತಿಲ್ಲ ನೀವು. ಅವಾಗ ಎಂಕಲ್ನ ಜನ್ರೇಷನ್ ತೂವರೆ ಪೋಂಡ ಕೆಲವರು ಎಡ್ಡೆ ಗೋಲ್ಡನ್ ಸ್ಪೂನ್ ಉಡು ಮನಸ್ಸು ಮಲ್ದಿನಗಳು ಒಲ್ಲೇರು. ಎಂಕುಲು ಮನಸ್ಸು ಮಲ್ದಿನಿ ಬೀಡಿ ಕಟ್ಟುನ ಸೂಪ್ ಅವು ಅಂದು ನಮ್ಮ ಇತ್ತರಿಂಗ್ಲಿ ದುಃಖ ಬರ್ಬು ಯಾರು ಬೀಡಿ ಕಟ್ಟು ಅಂತಾರೆ ನಂದು ಪಪ್ಪಲ ಅಪ್ಪ ಹುಷಾರಿದ್ದು ಬಂದು ರಿಟೈರ್ಡ್ ಆದ ಬರ್ತಾರೆ ಊರು. ತುಳುನಾಡದ ಪ್ರತಿಯೊಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿದಕ್ಕಲ್ಲ ಬೀಡಿದ ಜೀವನಡೆ ಇನಿ ಕಾನಾಗ ಒಂಜಿ ದಾಲಾಂಜಿ ಆತೆರಿಂದಾಂಡ ಐಕ್ ಬೀಡಿದ ಸೂಪೆ ಮೂಲ ಕಾರಣ ಅಂಚ ಪದಂಗಡ್ಡೆ ಅಕ್ಕಲ ಬೀಡಿ ಕಟ್ಟೊಂದು ಇತ್ತೀನಿ ಅಪ್ಪ ಯಾನಲ್ಲ ನೂಲು ಪಾಡ್ನ ಅವು ಕಟ್ಟುನ ಪೂರ ಹೆಂಗೆ ಬೀಡಿದ ವ್ಯವಸ್ಥೆ ಪೂರ ಗೊತ್ತಿತ್ತು. ಬೀಡಿದ ಬ್ರೆಂಚಿಗೆ ಪೂರ ಕೊನ ಪುನಃ ಇರೋಸ್ಪುಗ್ಗೆರ ಕನಪಿನ ಅಚ್ಚಿಪಾಡ್ನ ಪೂರ ಹೆಂಗೆ ಗೊತ್ತಿತ್ತು ನಪ್ಪಗ ಅನುಭವ ಮಲ್ದ ಅನುಭವ ಎಂಕಲ ಉಂಡು ದಾಯಪಂಡ ಎಂಕಲ್ ಇಲ್ಲದಲ್ಪಲ್ಲ ಒಂಜಿ ಬೀಡಿದ ಒಂಜಿ ಬ್ರೆಂಚ್ ಪೂರ ಉಂಡು ಯಾನೆ ಕೊನೊಂದು ಶಾಲೆಗೆ ರಜೆ ಪುನಃ ಪೂರ ಅಮ್ಮನ ಬೀಡಿದ ಉಂದು ಪೂರ ಪತ್ತೊಂದು ಕಟ್ಟು ಪೂರ ಕೊನೊಂದು ಕೊರೊಂದಿತ್ತೆ ಅಂಚ ಐತ ಬಗ್ಗೆ ಅನುಭವ ಅಂತ ಎಂಕಲ ಉಂಡು ತೆರೀತೀನಿ ಎಂಕಲ ಅಂಚ ಪಕ್ಕ ಎಂಕಲ್ ಮನಾಗ ಯಾನು ಈ ರಜೆತ ಟೈಮ್ ಶಾಲೆಗೆ ನಮಗೆ ರಜೆ ದಿಕ್ಕೊಂಡು ಒಂಜಿ ದೀಪಾವಳಿ ದಿಕ್ಕೊಂಡು ಪಕ್ಕ ದಸರಾ ದಿಕ್ಕೊಂಡು ಅಂಚ ರಡ್ಡು ಟೈಮ್ ಅವೇ ದಸರಾದ ಮುಂದೆ ರಜೆ ದಿಕ್ಕನಾಗ ನಮ್ಮ ಏನಪ್ಪಗ ಏನನ್ನು ಒರಿಯನೆ ಬಿಟ್ಟರೆ ಶುರು ಮಾಡ್ತೀನಿ ಎನ್ ಮನೆ ಕ್ಲಾಸ್ ಹಿಡಿದು ಐದು ತುಂಬ ಹೆಂಗೆ ಕುಡ್ಲ ತುತ್ತು ಜಾನು ಪದವೆಂಗಡ್ಡು ಇತ್ತುಂಡಲ್ಲ ಎಂಕುಲು ಕುಡ್ಲ ಸಿಟಿ ಜ್ಯೋತಿ ಟಾಕೀಸ್ ಅಡೆ ಪೂರ ಪೋತಿನ ಎಂಕ್ಲಿಗೆ ಒಂದೇ ಇಜ್ಜಿ ಪಣ ಬುಳುಂತಿದ್ದಾರೆ ಇಲ್ಲಿ ಅದು ಯಾನ್ ಎನ್ಮನೆ ಕ್ಲಾಸ್ ಹಿಡಿದು ಬಕ್ಕ ಯಾನ್ ಸರ್ವಿಸ್ ಬಸ್ ಸ್ಟ್ಯಾಂಡ್ ಹೋದು ಅಲ್ಲಿ ಹಿಡಿದು ಮುಲ್ಕಿ ಹೋದು ಮುಲ್ಕೇಡ್ ಒಂಜಿ ಬಾಡಿಗೆ ಸೈಕಲ್ ದಿಕ್ಕು ಒಂದು ಕಕ್ಕ ಬಂಡ ಮಸ್ತ್ ಕೂಡ ನಡ್ತೊಂಬೋಡು ತುದೆ ಬರೀ ನಡ್ತೊಂಬೋಡು ಉಲೈ. ಸೊ ಅಂಚೆ ಆಕಲ್ನೊಟ್ಟಿಗೆ ಪಣ ಅಪ್ಪಗದ ಒಂಜಿ ಮನೆ ಯಾನ್ ಮಸ್ತ್ ಸಮಯ ಬಕ್ಕ ಬರ್ತೀನಿ ಹಿಂಗೆ ಮೋಕೆ ಮಸ್ತ್ ತಿಕ್ಕೊಂಡಿತ್ತಾನೆ ಏನು ಅಮ್ಮನೊಟ್ಟಿಗೆ ಬೀಡಿ ಪತ್ತೊಂಬರು ಮೈಲೊಟ್ಟಂದು ಬಂದೊಂದು ಜಾಗ ಉಂಡು ಅಡಿಗೆ ಪತ್ತೊಂಬರು ಅದರೊಟ್ಟು ಡೈಲಿ ಹೋಗ್ತೀನಿ ಅಕ್ಕಲ ಅವರು ಒಂಜಿ ಹೋಟೆಲ್ ಚಾಮಿನಿ ಬರ್ಪಾದು ಉಂಡೆನ ಚಕ್ಕುಲಿ ಅವ್ರಿಗೆ ಎತ್ತೊಂದು ಕೊರ್ದು ಪೂರ ಪತ್ತೊಂಬರು ಅಂತಾರೆ ಭಾರಿ ಮಸ್ತ್ ಮೋಕೆ ಮಲ್ದಂತಾರೆ ನನ್ನ ಅಮ್ಮ ಮನೆ ನಾನು ದೂರೋಡುಲ್ಲ ಬಂದು ಅಂಜಿನೊಂಜಿ ಒಂದಿಟ್ಟು ಒಂದು ವಾಸ ಮಾಡು ಒಂದಾಯಿನಿ ತೀರ್ಪೋಯಿನಿಂದ ಪಂಡರು ಅವು ಪಪ್ಪ ತೀರ್ಪೋದು ಒಂದು 15 ವರ್ಷ ಆಣ ಅಂದು ಅಮ್ಮ ತೀರ್ಪೋಯಿನ ಕೊರೋನಾಡು 2021 ಮೇಟು ಬತ್ತಿನ ಕೊರೋನಾಡು ಎಂಕ್ಲೆ ಪೋರಾಯ್ತು ಎಂಕ್ಲೆ ಮುಜ್ಜೋಕುಲ್ಲ ಪೋತುಜ ಮರನಾಗ ಅಂಚ ಒಂಜಿ ಭಾರಿ ದುಃಖದ ಸಂಗತಿ ಎಂಕ್ಲಿಗೆ ಒಂಜಿ ಆ ಭಾಗ್ಯ ತಿಕ್ಕದ್ದು ಜಿಂದು ಇತ್ತಲ್ಲ ಎಂಕುಲು ಮಿಸ್ ಮಾಡ್ತೊಂದುಲ್ಲ ಪಂಡ ಅಪ್ಪಾಗದ ಸಿಚುವೇಶನ್ಲ ಅಂಚೆನೆ ಇತ್ತು ನಮ್ಮ ಒಂಜಿ ಇಲ್ಲದಾಕ್ಲೇನ ಸಂಶಯ ಹಿಡ್ದು ತೂಪಿನಂಚಿನ ಪಂಡ ಆಯನ ಎಂಕ್ ಪಗರುಂಡ ಪನ್ಪಿನ ಒಂಜಿ ಎಲ್ಲೆ ಮಟ್ಟದ ಒಂಜಿ ಅನ್ನಂದು ಯಾನ್ ಐದು ತುಂಬದ ವರ್ಷ ಕೊರೋನಾ ಟೈಮ್ ಊರು ಪೋನಾಗ ಮುಲ್ತು ಸೀದಾ ಪೋದು ಹೋಟೆಲ್ಡೆ ಉಂತುದೀನಿ ನಾನು ಇಲ್ಲಡೆ ಪೋಯ್ಜಿ ಇಲ್ಲಡೆ ಒಂಜಿ ದಿನ ಕರೀದು ಬೊಕ್ಕ ಅಮ್ಮ ನಡೆ ಪೋಯಿನಿ ಬಂದಾಗ ಪ್ರಾಯದಕ್ಲಿ ಬರೋ ಒಂದು ಆಪಿನ ಬೊಡ್ಚು ಬಂದು ನಮ್ಮಲ್ಲ ಆತೆ ಜಾಗ್ರತೆಗೆ ತೊಂದ ವಿಷಣ ಇತ್ತೆ ಸುರುಕಾದ ಇರಂಜಿ ಫಸ್ಟ್ ವೇದಿಕೆಡೊಂಜಿ ಅಭಿನಯ ಮಲ್ತೀನಿ ಒಲ್ಪ ಊರುಡು ಎಂಕಲ್ನ ಯುವಕ ಮಂಡಳಿ ಮಲ್ದಿನಿ ನಾನು ಪದೇವನ ಅಂಗಡಿ ಯೂತ್ ಕ್ಲಬ್ ಅಂತ ಐಟೆ ಪಂಡತೆ ಲೇಡಿ ಕ್ಯಾರೆಕ್ಟರ್ ಐಟು ತುಂಬ ಎಲ್ಲಿ ಕ್ಯಾರೆಕ್ಟರ್ ಅವು ಜನಗಳಿಗೆ ಗೊತ್ತಾಪುಜಿ ಅಂಡ ಒಂದಾದ ಪಂಡ ಕಾಮಿಡಿ ಲೇಡಿ. ಓಕೆ ಕಾಮಿಡಿ ಲೇಡಿ ಬಾಡಿ ಬೆಟ್ಟಿಗೆ ನಮ್ಮಡ ಇಲ್ಲ ಡ್ರೆಸ್ಗೆ ಸೂಪರ್ ಒಪ್ಪುಜಿ ನಮ್ಮ ಇಲ್ಲದ ಕೈತರದ ಕಡೆ ಪೂರ ಈ ಚೂಡಿದಾರ್ ಕಾಚಿ ಅವು ಒಂದು ಬೋಡಿತಿನ ಚಪ್ಪಲ್ ಬ್ಯಾಗಿ ಪೂರ ಒಟ್ಟು ಮಾಡ್ತದ್ದು ನೈಟಿ ನೈಟಿ ಅವನು ಪೂರ ಒಟ್ಟು ಮಾಡ್ತದ್ದು ನಮಗೊಂದು ನಾಟಕ ಮಲ್ಪ ನಾಟಕ ಮಂತಿ ನಮ್ಮ ಮನದಾನಿನ ಐತ ರಿಸಲ್ಟ್ ನಮ್ಗೆ ತಿಕ್ಕೊಂಡು ಅವಂದು ಬನ್ನಾಗ ನಮ್ಮ ಅಲ್ಪ ಇಲ್ಲೇ ಊರ್ತುಲಿ ಅಂಚಿಂಜಿ ನಮ್ಮ ಅಂಚಿ ಪೋಂದು ಪುನಗ ಅಪ್ಪ ಪನ್ಪೇರೆಲ್ಲ ಹಾಕೋಡೆ ಆಯ್ನೆ ಪಡ್ತೀನಿ ಅನ್ನಂದು ಅವು ಒಂಜಿ ಅಂದು ಇತ್ತ ಇರ್ನೊಂಜಿ ನಾಟಕ ಫಸ್ಟ್ ಸ್ಟೇಜ್ ನಾಟಕ ಅಭಿನಯ ಮಲ್ತಾರೆ ಒಂಜಿ 3 ಗಂಟೆ ಬಿಡ್ದು ನಾಟಕ ಆಯ್ಕೂಡ್ಲೆ ಇರಾಗ ಬ್ಯಾಕ್ ಸ್ಟೇಜ್ ಬತ್ತದಿರಿ ಬೆರಿ ಬೊಟ್ಟನಾಗ ಲೆಪ್ಪೇರು ಅನ್ನಂತು ಮಲ್ದೇರಿ ಹಿಂಗೆ ಅಪ್ಪಗ ಮಲ್ದೇರಿ ನಿಕ್ಕೊಂಜಿ ಭವಿಷ್ಯ ಉಂಡು ಪಂತಿನ ಕುಳ್ಳೆ ಸಾಯಪಣ್ಣ ಅಪ್ಪಗ ಬರ್ಪಿನಿ ಎಂಗಲ್ನೊಟ್ಟಿಗೆ ಸಹ ಕಲಾವಿದರು ಪಿದಾಯ್ದ ಬಗ್ಗೆ ಗೆಸ್ಟ್ ಆರ್ಟಿಸ್ಟ್ನ ಪೂರ ಯಾ ಪಂಡಿತ ಯುವರಾಜ್ ಇಂಚಿನ ಅಕ್ಕಲು ಪೂರ ಇತ್ತೀನಿ ಅಕ್ಕಲು ಪೂರ ಭಯಂಕರ ಫೇಮಸ್ ಅಪ್ಪಗ ಅಕ್ಕಲಿಗೆ ಇಡೀ ಕುಡ್ಲ ಮಾತ್ರ ಉಡುಪಿ ಅಂಚಿ ಪೂರ ಪುತ್ತೂರು ಸುಳ್ಳೆ ಅಂಚಿ ಪೂರಲ್ಲಿ ತುಂಬ್ತಾರೆ ಅಕ್ಕಲಿಂಗ್ ಪೂರ ಮಲ್ಲ ಮಲ್ಲ ಅಕ್ಕಲು ಪನ್ಪೇರು ತೂದೆ ಹಿಂಬಾಗ ಎಲ್ಲ ಎಡ್ಡ ಭವಿಷ್ಯ ಉಂಡು ಒಂದು ಮನ್ಪೇರು ಅಂತ ಇತ್ತೆ ಇರೆಗ್ ಒಂಜಿ ಫಸ್ಟ್ ಸ್ಟಾರ್ಟಿಂಗ್ ಇರ್ ಪಂಡರ್ ಇತ್ತೆ ಲೇಡಿ ಕ್ಯಾರೆಕ್ಟರ್ ಮಲ್ತಾರಂದು ಒಂಜಿ ಫಸ್ಟ್ಗೆ ಒಂಜಿ ಸ್ಟೇಜ್ ಎಂಟ್ರಿ ಕೊರ್ನಾಗ ಒಂಜಿ ನಾವು ಸುರುತ ವೇದಿಕೆ ಮಲ್ಲ ಪತ್ತನಾಗ ಒಂಜಿ ನರ್ವಸ್ನೆಸ್ ಪನ್ಪಿ ಒಂಜಿ ಇಪ್ಪುಂಡು ಅಂಚಿನದಲ್ಲ ಅನುಭವ ಮಿನಿ ಆತಂಡೆ
ಅಂದ್ ಎಂಕಲ ನರ್ವಸ್ ಆತುಂಡು ದಯಪಂಡ ಸುರು ಮಾತೆಗಳು ಆಪುಂಡು ಅಂಡ್ ನಮಗೆ ಒಂಚೂರು ಈ ಡ್ಯಾನ್ಸ್ದಂತೂ ಗ್ರಿಪ್ ಇತ್ತನದ ದಯಪಂಡ ನಾನು ಕಾಲೇಜ್ ಐಡ್ ಬಕ್ಕ ಡಿಸ್ಕೋ ಡ್ಯಾನ್ಸ್ ಇಡ್ ಬಕ್ಕ ನಮ್ಮ ಬ್ರೇಕ್ ಡ್ಯಾನ್ಸ್ ಸ್ಟಾರ್ಟ್ ಆಂಡು ಅಪ್ಪಾಗ ನಾನು ಕಾಲೇಜ್ ಲೆವೆಲ್ ಕಾಂಪಿಟೇಷನ್ ಪೂರ ಕೊಡ್ತೇನೆ ಐತ ನರುಟು ಯಾನು ಸೆಕೆಂಡ್ ಪಿ ಯು ಸಿ ಉಪ್ಪನಾಗ ಒಂದೊಂದು ಹಿಸ್ಟ್ರಿಯಿಂದ ಬನ್ನವಲ್ಲಿ ಕೊಂಕಣಿದಕ್ಕಲ್ಲ ಮಾನ್ಸೋಬಾನ್ ಪನ್ಪಿನ ಒಂದು ಸಂಸ್ಥೆ ಉಂಡು ಊರುಡು ಅಕ್ಕುಲು ಒಂಜಿ ಬೈಲ ಡ್ಯಾನ್ಸ್ ಕಾಂಪಿಟೇಷನ್ ಸ್ಟಾರ್ಟ್ ಮಾಡ್ತೀರಿ ಸ್ಟಾರ್ಟಿಂಗ್ ಪದವ ಹೈಸ್ಕೂಲ್ ಡೈನ್ ಫಸ್ಟ್ದ ಸೆಕೆಂಡ್ ದೈನ್ ಕೆನರಾ ಹೈಸ್ಕೂಲ್ಡು ಪದವ ಹೈಸ್ಕೂಲ್ದ ಡ್ಯಾನ್ಸ್ ಕಾಂಪಿಟೇಷನ್ ಏನು ಓದಿತ್ತೆ ತೂದಿತ್ತೆ ಸೆಕೆಂಡ್ದ ಒಂದೆಟ್ಟು ಕೆನರಾ ಹೈಸ್ಕೂಲ್ಡು ಎಂಕುಲ್ ಪೋದು ರಿಕ್ವೆಸ್ಟ್ ಮಾಡಿ ಹಿಂದೂ ನಕ್ಲಿಗೆ ಪಾರ್ಟಿಸಿಪೇಟ್ ಮಲ್ಪೊಲಿ ಆಯ್ತು ದಯವಿಟ್ಟು ನಾವು ಕ್ಯಾಥೋಲಿಕ್ ನಕ್ಲಿಗೆ ಕೊಂಕಣಿ ಶಾಲೆ ಅಂಚ ಅಕ್ಕಳು ಬಂಡೇರಿ ತೂಲೆ ಇರ ಜೋಡಿ ತಿಕ್ಕನಲ್ಲಿ ಸೊಂಬಲ್ಲೆ ಅಂಚ ಶ್ರೀ ವಿದ್ಯಾ ಪನ್ಪಿನ ಒಂಜಿ ಭರತನಾಟ್ಯ ಡ್ಯಾನ್ಸರ್ಗೆ ನಂಗೆ ಜೋಡಿ ಮಲ್ತು ಕೊರಿಯರು ನಮ್ಮ ಪೂರ ಪೂರ ಅಪ್ಲಿಕೇಶನ್ ಪಾಡು ಅವಳು ಜೋಡಿ ಆಪಿನಿ ಅಕ್ಕಳು ಮಲ್ತು ಕೊರ್ಪಿಂಡು ಪಂಡ ಆ ಆರು ಎನ್ನಡಲ್ಲ ಭಾರಿ ಹುಷಾರು ಆತು ಸ್ಟೆಮಿನ ಭರತನಾಟ್ಯ ಡ್ಯಾನ್ಸರ್ ಪ್ರಾಕ್ಟೀಸ್ ಪೂರ ಮಲ್ತದ್ದು ಎಂಕುಲು ಸೆಮಿಫೈನಲ್ ಮುಟ್ಟ ಬತ್ತ ಸೆಮಿಫೈನಲ್ ಮುಟ್ಟ ಎಂಕುಲು ವಿನ್ ಆಪಿನ ಪಂಡ ಆ ಒಂದು ರೀತಿ ಪೋಂತಾನೆ ಎಂಕಲ್ ಪಂಡ ಭರತನಾಟ್ಯ ಪಂಡ ಆಕಳು ಒಂಚೂರು ಮಸ್ತ್ ಹಾವಭಾವ ಒಂಚೂರು ಭಾರಿ ಕಾಂಪಿಟೇಷನ್ ಬಕ್ಕ ಫೈನಲ್ಗೆ ಬರ್ತದೆ ಎಂಕುಲು ಹೆಂಗೆ ಒಂದು ಸ್ಯಾಟಿಸ್ಫ್ಯಾಕ್ಷನ್ ಯಾನ ಒಂದು ಪಾರ್ಟಿಸಿಪೇಟ್ ಮಲ್ದ ಒಂಜಿ ಎಕ್ಸ್ಪೀರಿಯನ್ಸ್ ಆಯ್ಲಾಗ ಅಂದ ಅವು ಎಕ್ಸ್ಪೀರಿಯನ್ಸ್ ಹೆಂಗೆ ದುಬೈ ಇಲ್ಲ ಯಾನ ಬಿಟ್ಟಿದ್ದಿಲ್ಲಿ ಮುಲ್ಲ ಮಲ್ದ ಎಂಕುಲು ಡ್ಯಾನ್ಸ್ ಕಾಂಪಿಟೇಷನ್ ಅಂದ ಅಂತ ವಿಶ್ವಣ್ಣ ಇತ್ತ ಈರೊಂಜಿ ವೇದಿಕೆಡು ಸುರುಕಾದ ಲೇಡಿ ಕ್ಯಾರೆಕ್ಟರ್ ಮಲ್ತದು ಅಭಿನಯ ಕೊರ್ನ್ಯಾರು ಇದು ಒಂಜಿ ಪ್ರೊಫೆಷ್ನಲ್ ಆರ್ಟಿಸ್ಟ್ ಆವಡಂಡ ಒಂಜಿ ಗುರು ಪಂಡದ ಒಂಜಿ ಬೋರ್ಡ್ ಆಪುಂಡ ಗುರುದ ಅಂತೆ ಊಲ ಒಂತೆ ಬಂಗನೆ ಈ ರಂಗಭೂಮಿಡು ಅಂಚ ಇರೆಗ್ ಸುರುಕಾದ ಗುರು ಏರು ಈ ನಾಟಕ ರಂಗಭೂಮಿಡು ನಮ್ಮ ಪದವಿನಂಗಡಿ ಯುವಕ ಮಂಡಲ ಸ್ಟಾರ್ಟ್ ಆನಗನೇ ಐಕೊಂಜಿ ಮೇನ್ ಕಾರಣ ಒಳ್ಳೆರು ಪ್ರಭಾಕರ್ ಪಿ ಕರ್ಕಿಯರ ಪನ್ಪಿನಾರು ಓಕೆ ಆರೆಗೊಂಚೂರು ಈ ಒಂದು ಆಟದ ನಾಟಕದ ಮಸ್ತ್ ಮಲ್ ಆರೇ ಬರಿತಿನ ನಾಟಕಗಳು ಕೆಲವು ಉಂಡು ಐಟ್ಲ್ಯಾನ್ ಅಂತಂತ ಯಾಕೆ ಮಲ್ದೆ ಸೊ ಆರೇ ಎಂಕ್ ಪ್ರಥಮ ಗುರು ದಯಪನ್ನ ಏನನ್ನು ಒಂಜಿ ಗುರುತಿಸಾದ ಒಂಜಿ ರಂಗು ಕಂದಿನ ಗುರು ಬಣ್ಣಗ ಆರೇ ಯಾನ್ ಇತ್ತೆಲ ಪೋಂಡವರ ತಿಕ್ಕದು ಬರ್ಪೇರಿ ಟೈಮ್ ಇತ್ತಂಡ ಅಂದು ಬಕ್ಕ ಹಿಂಗೆ ಟೌನ್ ಹಾಲ್ ಮುಟ್ಟ ನಮ್ಮ ಜಗನ್ ಪವರ್ ಬೇಕಲ್ ಏರ್ತುಯಿನಿ ಪನ್ಪಿನ ಒಂಜಿ ನಾಟಕಗಳು ಹೆಂಗೆ ಹೀರೋನ ಪಾತ್ರ ಕೊರ್ದು ಎನ್ನೊಟ್ಟಿಗೆ ಶ್ವೇತಾ ಭಟ್ ಪನ್ಪಿನ ಒಂಜಿ ಇಲ್ಲೇ ಪುಂಡು ಎನ್ಮನಿ ಕ್ಲಾಸ್ ಅಪ್ಪಗಾಲು ಅಲ್ಲಿನ ಹೀರೋಯಿನ್ ಮಲ್ತದ್ದು ಹೆಂಗೆ ಪ್ರಥಮ ಅಂದೇನು ಕೊರಿನ ಚಾನ್ಸ್ ಕೊರಿನಾರು ಅರೆ ಜಗನ್ ಪವರ್ ಬೇಕಲ್ ಅಂದ ಅರ್ನೊಟ್ಟಿಗೆ ಒಂಜಿ ರಡ್ಡ್ ಡ್ರಾಮಾ ಮಲ್ತೇನೆ ಏರ್ತುಯಿನಿ ಅನ್ನು ಬೈದೆ ನಾನು ರಡ್ಡ್ ಡ್ರಾಮಾ ಊರುಡು ಆಯ್ತು ಪಕ್ಕ ಒಂಜಿ ಯಾ ಬರ್ಪಿನಿಡ್ದು ಮುಂಜಿ 25 ಶೋ ಒಂಜಿ ಜಾರು ಜಾಗ್ರತೆ ಪನ್ಪಿನ ಪರ್ಸಿ ಉರುವನ ಡ್ರಾಮಾಡು ಒಂಜಿ 25 ಶೋ ಆಯ್ತು ನವೀನ್ ಡಿ ಪಾಟೀಲ್ ಪೂರ ಎತ್ತಿರು ಕುಲ್ವರು ಹೆಂಗೆ ಒಟ್ಟಿಗೆ ಮಲ್ದಿನ ಡ್ರಾಮವು ಅವು ಎನ್ನ ಲಾಸ್ಟ್ ಡ್ರಾಮಾ ಕುಡ್ಲಾಡು ಮಲ್ದಿನ ಆಯ್ತು ಒಂಜಿ 25 ಶೋ ಮಲ್ದೆ ಈ ನಾಟಕದ ಮರಳು ಬುಡ್ಪಾರಗೋಸ್ಕರನೇ ಹೆಂಗೆಲ್ಲ ಇಲ್ಲದ ಕುಲ್ಪುರ ಎಣ್ಣೀರಿ ಮೂಲ ಇತ್ತು ನಾನು ಪಿರಾಡ್ ಪೋಪಿ ಎಲ್ಲದ ಜೀವನ ಎಡ್ಡೆ ಆವಡುಂದಾಂಡ ಈ ವಿದೇವರು ಪೋಲ ಅಂತ ಕಡಪುಡ್ದು ಅಲ್ಪಡ್ದು ಒಕ್ಕೀರ್ನ ಕರ್ಮಭೂಮಿ ದುಬೈಗೆ ಬರ್ತದೆ ವಿಶ್ವಣ್ಣ ನಮ್ಮ ಇರ್ತ ಪಂಡರಿ ಊರುಡು ನನ್ನ ಮೇ ನಾಟಕೊಡಿ ದುಂಬು ಬೋಯಂದಾಂಡ ಎಂಬೆ ಜೀವನದ ಬದುಕು ದಾದ ಮಲ್ಪಿ ಬಂದಿನ ಒಂಜಿ ಎಲ್ಲೇ ಪೋಡಿಗೆಲ್ಲ ಇತ್ತುಂಡು ಐಕ್ ಬೋರ್ಡ್ ಅದಿರೇನು ದುಬೈ ಕಡಪುಡಿಯರಿಂದ ಪಂಡಿರು ಎಂಚ ಇತ್ತನು ಇರು ದುಬೈಗೆ ಬತ್ತಿನ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಎಂಚ ಸಮಯಡ್ ಇರು ಈಗ ಬತ್ತಾರು ಎಂಕ್ ಪನ್ನಗ ದುಬೈ ಬರ ಕಾರಣ ಇருந்து ഞാൻ പൻപൈക്ക് ഞാൻ 10ನೇ ಕ್ಲಾಸ್ ഞാൻ എന്നെ ರಜತ ಟೈಮ್ ഞാൻ ಪಲಾಯನ ಇಲ್ಲಡೆ ಪೋದಿತ್ತು ಮೀರಾಜ್ ಸಾಂಗ್ಲಿ ಮೀರಾಜ್ ಮಹಾರಾಷ್ಟ್ರ ಓಕೆ ಅಂಜ ಅವಳು ಪೋದ್ರೆ 2 ತಿಂಗಳೊಂದು ಪಿರವನ್ನಾಗ ಮೂಲ ಒಂಜಿ ಎಂಗಲ್ ಇಲ್ಲದಾಗ ನನ್ನ ಭಾವನ ಇಲ್ಲದಾಗ ಐತಲ್ಲ ಒಂಜಿ ಕ್ರಿಶ್ಚನ್ದ ಒಂಜಿ ಬಾಯಮ್ಮ ಒಂಜಿ ದುಬೈಡ್ದು ಬರ್ತದೆ ಇಲ್ಲಿ ಕಟ್ಟದು ಆ ಟೈಮ್ ಒಟ್ಟು ವೀಡಿಯೋ ಕ್ಯಾಸೆಟ್ ಅಪ್ಪ ವೀಡಿಯೋ ಎರಡು ಇಲ್ಲಡ ಇಜ್ಜೆ ಎಂಗಲ್ ಅಲ್ಪ ಟಿ ವಿ ಇತ್ತಿನ ಎಂಗಲ್ ಇಲ್ಲಡ ಮಾತ್ರ ಒಂಜಿ ಬ್ಲ್ಯಾಕ್ ಒಂದು ಕಲರ್ ಟಿ ವಿ ಕಾರ್ನ ಇಲ್ಲಡ ಫಾರಿನ್ ಗಂದಿನ ಕ್ಯಾಸೆಟ್ ಅವು ಪೂರ ಇತ್ತು ಜೋಕುಲು ಪೂರ ಬಯ್ಯಾನಗ ರಾಶಿ ಬೂರು ನಾವು ಹೆಂಗೆ ಗೊತ್ತುಚ್ಚು ಒಂದು 2 ತಿಂಗಳು ಬಕ್ಕ ಬರ್ಪಣದು ಬಯ್ಯ ಅಪ್ಪನಾಗ ನಾನು ನಿಗ್ಲೆಟ್ ಬಂದು ಎನ್ನ ಫ್ರೆಂಡ್ಸ್ ನೋಡ್ಕೊಂಡು ಬಂದಿಲ್ಲ ರೆಡಿ ಯಾನಲ್ಲ ಮೆಲ್ಲಕ ನೋಟು 100 ಪೋಯೆ ಹೋದು ಕುಲ್ಲಾಯರು ಕಾರ್ ತುಯ್ಯರು ಒಂದು ಹೊಸ ಹುಡುಗಿ ಒಂದು ಪಂಡೆ ಎನ್ನ ಭಾವನ ಹೋದ್ರೆ ಸುಧಾಮ್ ಶೆಟ್ಟಿ ಭಾರಿ ಫೇಮಸ್ ಸರ್ ಪದಂಗಡ್ ವಿಜಯ ಬ್ಯಾಂಕ್ ರಿಟೈರ್ಡ್ ಬಾವಿ ಅಂತ ಆರ್ನ ಬಾವಿ ಎಂದು ಒಂಡಿರು ಅಂದ ಆಯ್ತ ಮನದಾನಿ ಕಾಂಡಯ್ಯನ ಆರ್ನ ಗೇಟ್ ದಡೆ ಪೋದು ಯಾರು ಬಿದೆ ಉಲಾಡಿ ಬೆಲೆ ಅಂತಂತೀರು ಅಲ್ಲ ಎತ್ತದು ಇನಿ ಬೈಯಾಗ ನಿಕ್ಕಲು ಕ್ಯಾಸೆಟ್ ಪಿಕ್ಚರ್ದ ಪಾಡುವಾರ ಅಂತ ಕೇಂಡೆ
ಐಕ್ ಏರು ಪೂರ ಎನ್ನ ಪೂರ ಪರಿಚಯ ಪಂಡೆ ನಮ್ಮ ಬಜಿ ಪರತ್ತು ಡ್ರೆಸ್ ಪೂರ ಪಾಡ್ದು ಇಲ್ಲದ ಬೆಲೆದ ಇಲಕನ ಇತ್ತ ಒಂಜಿ ದೂರ ನಮ್ಮ ಪರಿಸ್ಥಿತಿ ಅಂಚ ಇತ್ತು ಅಂಚ ಆರು ಪಂಡೆ ಇಂಕೊಂತ ಹೆಲ್ಪ್ ಮಲ್ಪನ ದಾದ ಈ ಸಾಮಾನು ಪೂರ ಕಂತು ಕೊರ್ಪನ ಇಲ್ಲದ ಪೂರ ಅಂತ ನಾವು ಸಾಮಾನು ಪೂರ ಕಂತು ಕೊರ್ಪ ಚೀಟು ಕೊರಿಯರು ಕಾಸು ಕೊರಿಯ ಕಾಸಿನ ಪಿರ ಕೊರ್ನಾಗ ಆರು ಇಂಕ್ ಡಿಪ್ಸ್ದೆಲ್ಲ ಕಾಸು ಪಿರ ಕೊರಿಯರು ಯಾಮಂಡೆ ಕಾಸು ಪಿರ ಪಿರ ಇಂಕ್ಲ ಇಲ್ಲಡಿಗೆ ತೊಂದರೆ ಬಿಟ್ಟು ಎಂಗಲ್ ಇಲ್ಲಾಡು ಜೋಕಲ್ನಾಗ ಇಟ್ಟು ಕಾಸು ಅರಿಜ್ ಸರಿ ಬೂರ್ನು ಕಂಡುದ ನಾನು ಅವು ಒಂಜಿ ಪೋಡಿಗೆ ಅಂಚ ಅದು ಹೆಂಗೆ ಪಿರಗೋರಿ ವ್ಯಾಪಾರ ಗೊತ್ತಾಂಡು ಬೆಡ್ಡ ಹುಡುಗಿ ಅಂತ ಅಂಕೆ ಹೆಲ್ಪ್ ಮಲ್ಪನ ಜಾಲಾಡಿಪುವನ ಇಲ್ಲಿಗೆ ದಿಕ್ಕುವನ ಟಾಯ್ಲೆಟ್ ಪೂರ ಆರ್ನ ಇಲ್ಲದ ಬೇಲೆ ಶುರು ಮಾಡ್ತೆ ಅದು ಬರ್ತನಗ ಮರಿಯಲ್ಲ ಮರಿಯಲ್ಲವನ್ನ ತೆಡಿಲ್ ಶುರು ತೆಡಿಲಾರಿಗೆ ಬಾರಿ ಪೋಡಿಗೆ ಆರು ಮಸ್ತ್ 25 ವರ್ಷ ನಾನು ದುಬೈ ಪಿರ ಬೈದಿನಿ ಆ ಟೈಮ್ 86 87 ಅಂದಾನ 84 85 ಸಮಥಿಂಗ್ ಅವೇ ಟೈಮ್ ಸೊ ಬಾವಡ ಗೆಂಡಿರಿ ಎಂಕ್ ರಾತ್ರಿ ಜಪ್ಪರ ಪೋಡಿ ಹಾಪನು ನಾನು ಒರ್ತಿಯಪ್ಪನು ಅಂಚ ಇಮ್ಯಾನ್ ఉంతాడు వండిరు రాత్రి యాన్ హాలిడే చెప్పును రాత్రి అవి వీడియో చూపిని చెప్పును ఆయనకు ఇల్లದ ಬೇಲೆ ಅನ್ಪುನು ಐಟದಕ್ಕೆ ಐ ಟಿ ಸೇರಿ ಅಂಚ ಪೂರ ಆಂಡು ಊರ ಆದಾಗ ಈ ಐ ಟಿ ದಬ್ಬ ಪೂರ ಆನಾಗ ಆರು ಪಂಡೇರು ಈ ಮೂಲೆ ಉಂಟು ದಾಯಗ ಅಡಿ ಇಡಿ ಹೋಗ್ತೀನಿ ಪನ್ನಿಕ್ಕೆ ಕುಡಂಜಿ ರೂಮ್ ಹುಡುಗಿ ಉಂಟು ಕಾರೇನ ಸಾಕು ಮಗಲಕ್ಕನಿಗೆ ತೊಂಡಿ ಭಾರಿ ಮೋಕೆ ಅಂಡಿ ಯಾನ್ ಪೂರ ಪ್ರತಿಯೊಂದು ಬಣ್ಣ ಯಾನ್ ಒಂಜಿ ಭರವಸೆದ ನರಮಾನಿ ಇಮೇಗೆ ಹಿಂಗೆ ಹಾಲು ಮಲ್ಪ ಏನು ಮನ್ಪಿನಂಜಿ ಅರೆಗೆ ಧೈರ್ಯ ಬರ್ತನೆ ವಿಶ್ವಾಸ ಅಂದು ಅಂಚ ಆರೇನನು ಗಲ್ಫ್ ಕಡಪುಡಿಯರು 1995 ಆರ್ನ ಸಂಬಂಧಗಳಿಗೆ ಬಂದು ಡೈರೆಕ್ಟ್ ವೀಸಾ ಬತ್ತಿಂದು ನಂಗೆ ಬೇಲೆದು ಅಂತ ಯಾನೊಂಜಿ ಒಂದು ಕಂಪನಿಡು ಆ ಕಂಪನಿಡು ಮಲ್ಲ ಹೆವಿ ಮಿಷಿನರಿ ಮಾರುನಿಟ್ಟು ಸ್ಪೇರ್ ಪಾರ್ಟ್ಸ್ ಡಿವಿಷನ್ ಕ್ಲಾರ್ಕ್ ಅದು ಬತ್ತಿನಲ್ಪ ಕೌಂಟರ್ ಸೇಲ್ಸ್ ಕ್ಲಾರ್ಕ್ ಅದು ಓಕೆ ಆ ಹಿಡ್ದು ಇನಿ ಮುಟ್ಟ ಮೂಲುಲ್ಲೆ ದುಬೈ ಇನಿ ಕನಗ ಮಲ್ಲ ಒಂಜಿ ನಾಟಕ ನಿರ್ದೇಶಕ ಅದಿಲ್ಲ ರೀ ಇದು ಅತ್ತು ಮಲ್ಲ ಅಂದು ಯಾ ಪನ್ಪುಜಿ ಯಾನ್ ಮಾತ್ರ ಇಲ್ಲೇನೆ ಯಾಪಲ್ಲ ಯಾನ್ ಅಂಚನೆ ಬೈಕುನೇ ಅಂಡ ದೇವರು ಒಂಜಿ ಇರ್ನ ಎದುರು ಬತ್ತು ಕುಲ್ಲುನಾಥೊಂಜಿ ಎಂಕೊಂಜಿ ಆ ಒಂದೇನು ಒದಗಸು ಕೊರಿಯರತ್ತ ಅರೆಗೆ ಒಂಜಿ ಯಾನ್ ಯಾಪಲ್ಲ ರುಣಿ ದೇವರಿ ಓಕೆ ವಿಶ್ವಣ್ಣ ಇರು ಫಸ್ಟ್ ಬಂದರ್ ಇರಗೆ ದುಬೈಗೆ ಫಸ್ಟ್ ಬರ್ನಾಗ ಇರಗೆ ಪಂಜರ ಕಾಸು ಮಲ್ಪುಲ ಮಾರೆ ಒಂದು ಬಂತಿದ್ದೀರ ಅಂಚಿನ ಬಂತಿದ್ದೀರ ನಮ್ಮ ಬೈದಿನ ಉದ್ದೇಶನೇ ಐಟಿ ಬನ್ನಾಗ ಪ್ರತಿ ಒಂಜಿಲ ದುಮ್ಮುದಕ್ಕುಲು ಹೆಂಗಿತ್ತದ ಗೊತ್ತು ಜವನಿರ್ನ ದುಮ್ಮುದಕ್ಕುಲು ಪ್ರತಿ ಊರಿಲ್ಲ ದುಬೈ ಬನ್ನಾಗ ఆయన ತರದ ಮಿಟ್ಟು ಸಾಲದಿ ಒಂದೇ ಬರ್ಪುನಿ ನಿಜ ಎನ್ನ ಇಲ್ಲಡ್ಲ ಸಾಲ ಇತ್ತು ಬನ್ನ ಯಾ ಬರ್ಪಿನ ದುಂಬು ಎನ್ನ ಮೆಗ್ದಿಗೆ ಮದ್ಮೆ ಮಲ್ತು ಬರ್ತೀನಿ ಅಪ್ಪಗ ಆ ಮೆಗ್ದಿಗೆ ಮದ್ಮೆ ಮಲ್ಪುನಾಗ ಈ ಆಂಟಿಡನ್ನಿ ಸಾಲ ಗೆತ್ತುಂದಿನಿ ಅಡನೆ ಏತ ಕಾಸಂಗೆ ತಂದು ಆರೆ ಏನನ್ನ ಇಡ ಕಡಪಡು ಐದು ಕಾರ್ನ 3 ವರ್ಷ ಅನ್ಪ ಉರು ಪೊತ್ತಿಸಿ ಈ ಸಾಲ ಪೂರ ತೀರ್ಸಾರೆ ಪೂರ ಸಾಲ ಸಂಧಿ ಬಕ್ಕನೆ ಸಾಲ ಸಂಧಿ ಬಕ್ಕನೆ ಅನ್ ಬಕ್ಕ ಊರು ಪೋಯಿ ಸೊ ಕಾಸು ಮಲ್ಪರೆ ಪ್ರತಿಯೊಲ್ಲ ಬರ್ಪಿನಂಚನೆ ಎನ್ನ ಒಂದು ಸಾಲ ಮುಗಿಯಡ್ ಬಕ್ಕ ಬರ್ಪಿರ ಬರ್ಕ ಹೆಚ್ಚಿನ ಅಕ್ಕಲು ಮಿಡಲ್ ಕ್ಲಾಸ್ ಅಕ್ಕಲು ಇದು ಯಾರು ಪೋಣ ಇತ್ತಲ್ಲ ಇನಿಕ್ಕಿಲ್ಲ ಒಂಜ ಇಲ್ಲು ಕಟ್ಟಿನ ಸಾಲ ಇಜ್ಜಿಂದ ಪಲ್ದಿಗ ತಂಗಡಿಗ ಮದ್ಮೆ ಮಲ್ಪರೆ ಇಂಚಿನ ಅದಾಂಡಲ ಒಂದು ಇಲ್ಲದ ಜವಾಬ್ದಾರಿಂದಿ ಒಂದು ನಮ್ಮ ಬಂಜಿದ ಪಡಿಕೆ ಬೋಡದು ಈ ದುಬೈಗೆ ಬರ್ಪ ಇರು ದುಬೈಗೆ ಬತ್ತಿ ಬೊಕ್ಕ ಇರೆಗೆ ಒಂಜಿ ಮೂಲು ಒಂಜಿ ಸಂಘ ಸಂಸ್ಥೆ ಆವಡ ಒಂಜಿ ಕಲ್ಚರಲ್ ಟೀಮ್ ಸೇರೋಡುಂದಾಂಡ ಎರಡಂಡಲವ್ರಿ ಏನಂಜಿ ಪರಿಚಯ ಬೋಡು ಸುರುಕಾದ ಇರೇನು ಏರು ಮುಲ್ಪ ಎರ್ನ ಸಂಪರ್ಕ ಆಂಡ್ 1995 ಬಂದಾಗ ಎಂಕ್ ಗುರ್ತಪುನವನ 6 ಇಯರ್ಲಿ ಸೊಂಬೈದರತ್ತೆ ತೊರ್ಬುಲು ಆರ್ನ ಮಾತ್ರ ಆರ್ನ ಇಲ್ಲಡೆ ಕಂತ ಏರ್ಪೋರ್ಟ್ಗಂತ ಇಲ್ಲಡೆ ಹಾಲ್ಡ್ ಕುಲ್ಲಾದಿರ ಆತೆ ಹೆಂಗೆ ಗೊತ್ತು ಆನಿ ಏಸಿದ ಒಂಜಿ ರೂಮ್ ಕುಲ್ದಿನ ಆನಿ ಕುಲ್ದಿನ ಅಡೆಗೆ ಸೋಪು ಅಡೆಗೆ ನಿದ್ರೆ ಹೆಂಗೆ ಫ್ಲೈಟ್ ಇಡ್ಬತ್ತು ನಾವು ನಂಗೆ ಅಭ್ಯಾಸ ಇಜ್ಜ ಅಲ್ತದ ಬೈಯಾಗಂತ ಒಂಜಿ ರೂಮ್ ಹುಡುಗಂತ ಬಿಟ್ಟಿರು ಆರು ದುಂಬೆ ವ್ಯವಸ್ಥೆ ಮಲ್ದೆ ರೈಟ್ ಒಂಜಿ 5 ಜನ ಊರದ ಕುಳಿತೇರು ಪೂರ ಪ್ರಾಯ ಜಾಸ್ತಿ ಎಂಕಿ ಒಂಜಿ 23 ಬನ್ನಗ್ಯಾನು ಬಾಕಿ ತಗ ಪೂರ ತುಂಬ ಎಕ್ಸ್ಪೀರಿಯನ್ಸ್ ತಗೊಳ್ಳು 15 ವರ್ಷ 20 ವರ್ಷ ಮುನ್ಸಿಪಾಲಿಟಿ ಬೇಲೆ ಅಂಚ ಪೂರ ಎತ್ತಿನ ಕುಲ್ಪುರ ಅಕ್ಕಲು ಅಂಡಾಡು ಬಿಟ್ಟಿರು ಅಕ್ಕಲು ವ್ಯಾಪಾರ ಹಿಂಗೆ ಬುದ್ಧಿವಾದ ಪಾಪ ಅಕ್ಲೇನಿತ್ತು ಎನ್ನೋಡಪ್ಪ ಅಕ್ಕಲು ನಮ್ಮನ್ನು ಆ ಒಂಜಿ ಸರಿ ಸಾದಿರು ಕೊನೆ ಹಿಡ್ದ ಹತ್ರ ನಮ್ಮ ಮೂಲೆ ಎತ್ತದ ಸೊ ಆ ಟೈಮಲ್ಲಿ ನಮ್ಮ ಮಸ್ತ್ ಕಷ್ಟ ಬೈದ ನಾವು ಬರ್ದು ಬೈಡ ಆಸ್ಟ್ರೇಲಿಯಾ ಹೋಟೆಲ್ ಬರೀಟ್ ವಿಲ್ಲಾಡಿತ್ತೀನಿ ಎಂಕ್ಲಿಗೆ ಗಾಡಿ ಬರ್ಪಿ ನೈಫ್ ಪಾರ್ಕ್ ತಗ ಇತ್ತಲ್ರಿ ಅಲ್ತುರ್ದಡೆಗೆ ಅಬ್ರಾ ಕ್ರಾಸ್ ನಡ್ತುಂದು ಆ ಬೆಚ್ಚೋಗು ಪೂರ ಮಸ್ತ್ ಭಂಗ ಬೈದ ಆ ಟೈಮ್ ಅಂತ ಐದು ಬೊಕ್ಕ ಇರೆಗೆ ಏರ್ನ ಐದು ಬೊಕ್ಕ ಇಂಚಿನ ಒಂಜಿ 4 ತಿಂಗಳು ಆನಾಗ ಎಂಕಲ್ನ ಈ ಕೌಂಟರ್ಗೆ ಯಾ ಪಂಡತೆ ಕೌಂಟರ್ ಬೆಲೆ ಅಂತಂತೆ ಮಸ್ತ್ ಊರ್ದ ಪೊರ್ಪುಲ್ನ ಕುಳಕು ಮುಕ್ಳು ಬರ್ರೆ ಶುರು ಮಾಡ್ತಾರೆ ಮಸ್ತ್ ಜನ ಊರ್ದಕ್ಕಳು ಬರ್ರೆ ಪರಿಚಯ ಆಪುನು ಆನಾಗ ಐಟ್ ಊರಿ ಒಂಜಿ ಪೊರ್ಪುಲ್ ಬಂಡೇರು ಅವಳು ಒಂಜಿ ಅಲ್ಮಾಯ ಸೂಪರ್ ಮಾರ್ಕೆಟ್ ಒಂಜಿ ಕ್ಯಾಶರ್ ಯಶೋಧ ಶೆಟ್ಟಿ ಬಂದುಲ್ಲೇರು ಗುರ್ತಪುಡು ತೂರು ಅವ್ರ ಪಾತಿರ್ಲಿ ಯಾನು ಅಪ್ಪ ಲ್ಯಾಂಡ್ಲೈನ್ ಮೊಬೈಲ್ ಪೂರ ಇದ್ದಿತ್ತು ಲ್ಯಾಂಡ್ಲೈನ್ ನಂಬರ್ಗೆ ತಂದು ಅಕ್ಕಡ ಪಾತಿರಿ ಇಂಚೆ ಆರು ಬೊಂಬೈಡು ಮಲ್ಲಾತಿನಾರು
ಅರೆ ತುಳುಪುರ ಅಂತ ಅಂಚೆ ಆರ್ನ ಕಂಡನ್ನಿ ಆರ್ಲ ಬೊಂಬಾಯಿ ಲಂಡನ್ ಬರೀತದ್ದು ఒక 3-5 ಸದಾಶಿವ ಶೆಟ್ಟರಂದು ಆರು ಎಂಕಲ್ನ ಅವೇ ಪದವಿನ ಅಂಗಡಿ ಬೋಂದಿಲ್ದ ಬರೀತ ಕೃಷ್ಣನಗರ ಅಲ್ಪ ಮೂಡಿಶೆಡ್ಡಿ ಇಲ್ಲ ಅರ್ನ ದುಮ್ಮು ಆರ್ನ ಪಪ್ಪನಮ್ಮನ ಅಂಚ ಆರ್ಗ ಪರಿಚಯ ಬಾತನ ಬರ ಖುಷಿ ಒಂದಿನ ಇಲ್ಲ ಗೆಸ್ಸಿಯಸಿಟ್ಟು ಉಂತಾರೆ ಎತ್ತಿರ ಕೂಲು ಕಣ ಮಾಡಿದ್ದು ಇಲ್ಲಡ್ಲಿ ಎತ್ತಿರು ಮಕ್ಳಿಗೆ ಖುಷಿ ಆಡು ಅಕಲ್ನೊಟ್ಟಿಗೆ ಯಾನು ಇಂಚೇನೆ ವಾರ ವಾರ ಬಣ್ಣ ಆ ಟೈಮ್ ಇಂಚೆ ಎತ್ತಿನ ಬಂದಾಗ ಬ್ಯಾಚುಲರ್ನ ಫ್ಯಾಮಿಲಿದ ಕುಲು ಜಾಸ್ತಿ ಕೈತಲ್ ಮಲ್ತೊಂದು ಇತ್ತಿಜೀರ ಅಪ್ಪಾಗ ಆ ಟೈಮ್ ಇತ್ತೆ ಪೂರ ಒಂಜ ಅದೆಲ್ಲ ಒಂದು ಆಪುಜಿ ತುಂಬ ಅಂಚ ಇತ್ತನು ಅದು ಕ್ಲೋಸ್ ಇತ್ತಿನಾಗಲೇ ಮಾತ್ರ ಬಕ ನಮ್ಮ ಒಂಜಿ ಒನ್ ಆಫ್ ದ ಫ್ಯಾಮಿಲಿಯಿಂದ ಆಂಡಕ್ಲಿ ಆಕಲ್ನೊಟ್ಟಿಗೆ ಒಂದಿತ್ತು ಆಜಿ ತಿಂಗಳು ಬಕ ನ್ಯೂ ಇಯರ್ ಬರ್ತದೆ ಎಂಬತ್ತು ತಿಂಗಳು ಓಕೆ ನ್ಯೂ ಇಯರ್ಗೆ ಮೂಲ ಒಂಜಿ ದುಮ್ಮುಡ್ದು ಟ್ರೆಂಡ್ ಉಂಡು ಒಂಜಿ 10-15 ಫ್ಯಾಮಿಲಿ ಒಂಜಿ ಇಲ್ಲಾಡು ಸೇರಿದು ಒಂಜಿ ಪಾರ್ಟಿ ಮಾಡ್ಕೊಂಡು ನ್ಯೂ ಇಯರ್ದ ಪಾರ್ಟಿ ಹೊಸ ವರ್ಷದ ಪಾರ್ಟಿ ಹೊಸ ವರ್ಷದ ಪಾರ್ಟಿನ ಮುಕ್ಕುಲ್ಲೇ ಸೊಂಬೋಯ್ರೆ ನನ್ನ ಅಡಿಗೆ ಓಕೆ ಅವಳು ಪೋಯಿನವಳು ನಮ್ಮ ಉಂಡತ ನಂಗೆ ಹೊರ ತಿಕ್ಕೊಂಡು ಒಂದು ವೇದಿಕೆ ಅಂದ ವಾ ಡ್ಯಾನ್ಸು ಆ ಕಾಮಿಡಿ ಪೂರ ಮಲ್ತ ಇಡೀ ರಾತ್ರಿ ಇಡೀ ನ್ಯೂ ಇಯರ್ದ ಆನಿ ಕೆಲವರನ್ನ ಪರಿಚಯ ನಮ್ಮ ಬಣ್ಣ ಸಂಘದ ಪೂರ ಕೆಲವು ಪರಿಚಯ ಎಲ್ಲ ಉಂಟು ಓಕೆ ಬಣ್ಣ ಸಂಘದ ಪರಿಚಯ ಅನ್ನೋಕೆ ಪೂರ ಎಲ್ಲ ಸ್ಕೆಚ್ ಮಾಡಿರೋ ಹಿಂಗೆ ಒಂಜಿ ಹುಡುಗಿ ತಿಕ್ಕಿಯತ್ತ ನಾನು ಫಂಕ್ಷನ್ ಪ್ರೋಗ್ರಾಮ್ ಬ್ರಮಲ್ ಬರ ಎಡ್ಡ್ಯಾನ್ ಬಕ್ಕ ಅಂಚೆ ಪರಿಚಯ ಸ್ಟಾರ್ಟ್ ಆಂಡು ಬಕ್ಕ ಏನು ಸುರುಟು ಬಣ್ಣ ಸಂಗಡ್ ಸ್ಕಿಟ್ ಕೊರಿಯೆ ಕಾಮಿಡಿ ಸ್ಕಿಟ್ ಬಣ್ಣ ದುಂಬುದ ಪುರ ಮಲ್ದಿನ ಪುರ ಒಂಚೂರು ನಮ್ಮ ಕಾಲೇಜ್ ಲೆವೆಲ್ಡ್ ಬಕ್ಕ ಅವ್ರ ನಾಟಕಗಳು ಬಕ್ಕ ಡ್ಯಾನ್ಸ್ ಕೊರಂಬತ್ತೆ ಅಂಚೆನೆ ಬಣ್ಣ ಸಂಗಡ್ ಫಸ್ಟ್ ಆಂಡ್ ಐಡ್ ಬಕ್ಕ ತುಳುಪರ್ಬ ತುಳುಗುಟ್ಟೋಡ ಆಂಡ್ ಈ ತುಳುಕುಟ ಅಪ್ಪ ಕೊಂಚ ಭಾರಿ ಫೇಮಸ್ ತುಳುಗುಟ ಸೊ ಅಪ್ಪಗ ಒಂದಾಂಡ್ ಐಡ್ ಬಕ್ಕ ಐತ ನಡುಟು ಹೆಂಗೆ ಕೊಂಚ ಪರಿಚಯ ಆಜಿ ತಿಂಗಳು ಉಮೇಶ್ ನಂತೂರ್ನು ದಿವಂಗತ ಉಮೇಶ್ ನಂತೂರ್ನ ಒಂಜಿ ಪರಿಚಯ ಹೆಂಗೆ ಅವಳ ಇಂಥ ದಿನಟಾರೇನೆ ಎನ್ನೋಡಪ್ಪ ದೇವಣ್ಣಗೆ ಆರೊಂಜಿ ಮಹಾನ್ ಕಲಾವಿದೆ ಆಲ್ರೌಂಡರ್ ಪ್ರತಿ ಒಂಜಿ ಫೀಲ್ಡ್ಲ ಯಾರಿತ್ತೇರು ಸಮಾಜ ಸೇವೆ ಆವಡು ಯಕ್ಷಗಾನ ಆವಡು ನಾಟಕ ಆಡ ಬಕ್ಕೊಂಜಿ ಕುಡೊಂಜಿ ಬರೆಪಿನ ಆವಡು ಪೂರ ಪ್ರತಿ ಒಂಜೆಡ್ಲ ಆರು ಒಂಜಿ ಮಾರ್ಗದರ್ಶನ ಆದಿತ್ತೇರು ಅವಳ ಒಂಜಿ ಭಾಗ್ಯ ಆರ್ನ ಇಲ್ಲದ ಬರಿಟೆ ಉಂತುನ ಭಾಗ್ಯ ಹೆಂಗೆ ತಿಕ್ಕೊಂಡು ಮೂರು ದುಬೈಡ್ ಒಂದು ಶಾರ್ಜಾಡ್ ಆರ್ನ ಬರಿತ ಬಿಲ್ಡಿಂಗ್ ಎಂಕುಲಿತ್ತ ಬಕ್ಕೊಂಜಿ ಭಾಗ್ಯವನ್ನ ಎಲ್ಲಿ ಮಲ್ಲಮ್ಮಗೆ ಆರ್ನ ಇಲ್ಲಡೆ ಮಲ್ಲಾತೀನಿ ಬನ್ನ ಎಂಕುಲಪ್ಪ ಬೇಬಿ ಸಿಟ್ಟಿಂಗ್ ದಿವಂತ ಆರ್ನ ಇಲ್ಲಡೆ 3-4 ವರ್ಷ ಆಯ್ತೆ ಹಾಗೆ ಪುದರ್ ಪಾತೊಂದು ಆಯ್ನ ಪುದರ್ ಪ್ರಾರ್ಥನ್ ಶೆಟ್ಟಿ ಪಾತೊಂದು ಪಾತೊಂದು ಪುದರ್ ದೀತಿನೇ ಆರು ನಾರೇನು ಇತ್ತ ಈ ಪೊರ್ತು ನೆನಪು ಮಲ್ಪೊಡು ಅಪ್ಪನ ಉಮೇಶ್ ನಂತೂರು ಪಂಡಾಗ ಹೆಂಗೆ ನೆನಪಂಡು ಮುರಣಿದ ಎಪಿಸೋಡ್ ಇಡ್ಲ ನಾನು ನೋವೆಣ್ಣಲ್ಲಿ ತಿತ್ತ ನೋವೆಣ್ಣಂದೆ ಪುನಃ ಅರ್ಲ ಉಮೇಶ್ ನಂತೂರ್ನ ಅರೆನ್ಲ ಇನಿಕಾನಗ ದಾದ ಆತ್ಯರಿಂದಾಂಡಲ್ಲ ಅವಕ್ಕೆ ಮೂಲ ಕಾರಣ ಉಮೇಶ್ ನಂತೂರಿಂದ ಬಂದಿರ ಸಾಧಾರಣ ಮುಲ್ಪದ ಕೆಲವರಿಗೆ ಪಣ್ಣ ಎನ್ನಂಚಿನ ನೋವಿನಂಚಿನ ಕ್ಲಿಂಪುರ ಮಸ್ತ್ ಬೇರಿ ತಟ್ಟದು ಒಂದು ಮಲ್ದೇರು ಆರನ ನಿರ್ದೇಶನ ರಾಮಲ ಮಲ್ದೇನು ಅಂದ್ ಒರಿಯರ್ ದುರ್ಯಾಸಲ್ ಕಾಸೋಲ್ ದೀಪರ್ ಒಂದು ಪೂರ ಉಮೇಶ್ ಡೈರೆಕ್ಷನ್ ಅಂದ್ ಆರು ಪುನಃ ಎಂಕು ಪಾತ್ರ ಮಲ್ದಾಯಿಟ್ಟು ಪಕ್ಕ ಕೋಟಿ ಚೆನ್ನೈ ನಾಟಕ ಬಿಲ್ಲವಾಸದ ಆಯ್ತು ಕೋಟಿ ಪಾಡ್ದಿತ್ತೇನು ಯಕ್ಷಗಾನ ಡೆಲ್ಲಿಯ ಮಟ್ಟ ನಂಗೆ ಯಕ್ಷಗಾನದ ಆತು ಒಂದು ಉಮೇದಿತ್ತಂಡ ಆತು ಆದತ್ತು ಐತಲ್ಲ ಮಿತ್ತಿರೋಡು ಒಂಜಿ ಎಲ್ಲಿಯ ಸ್ಟೋರಿ ಬಂದಾಗ ಅವೇ ಯುವಕ ಮಂಡಲ ಒಂಜಿ ಬರಿತ ರೂಮುಡು ವಿಘ್ನೇಶ್ವರ ಯಕ್ಷಗಾನ ಮಂಡಲಿಂದ ಇತ್ತಂದು ಅಪ್ಪಾಗ ಅವ್ರು ತಾಲ ಮದ್ದಲ್ಲಿ ಪುರ ಪ್ರಾಕ್ಟೀಸ್ ಮಾಡ್ಕೊಂಡಾಗ ನಮ್ಮ ಪಿದ್ದೈದ ಕುಲು ಬೇಂಚಿಡ್ಗಳು ತೂಂದೇ ಇತ್ತೀನಿ ಒಂಜಿ ವೇಳೆ ಅಗಲ್ನೊಟ್ಟು ಸೇರಿ ಎತ್ತೊಂದಿತ್ತೇರು ಬಲ ಹಾರ್ಮೋನಿಯಂ ಬತ್ತು ಅವು ಮಲ್ಪು ಒಂದು ಮಲ್ಪು ಎಂಕ್ಲೆಗೆ ಅಪ್ಪಗಾತು ತರಕೆ ಪೋತು ಅಣ್ಣ ಇನಿ ಎಂಕೆ ಎನ್ನೋಡು ಆನಿ ಒಂಜಿ ರಡ್ಡೆ ಇಜ್ಜೆ ಕಲ್ದು ಬೇಡ ಇನಿ ನಮಲ ಮುಲ್ಪ ಒಂಜಿ ಕಲಾವಿದೆ ಮಲ್ಲ ಮಟ್ಟ ಅಂತಂಡಲ್ಲ ಒಂಜಿ ಎಳ್ಳೆ ಮಟ್ಟಡು ಮುಲ್ಪ ದುಬೈಡ್ ನಮ್ಮಕ್ಕೆ ಒಂಜಿ ಒಂದು ಆತು ದಯಪಂಡ ಇನಿಕಾನಗ ಯಕ್ಷಗಾನಗ ಮಲ್ಲ ಮಟ್ಟದ ಒಂಜಿ ಪುದರ್ಲ ಉಂಡು ಯಕ್ಷಗಾನ ಕಲಾವಿದರು ಪಂಡ ಒಂಜಿ ಪ್ರೊಫೆಷನಲ್ ಆರ್ಟಿಸ್ಟ್ ಜನರೇಷನ್ ಪುರ ಮಸ್ತ್ ಅವೇನು ಮಾನ್ವೇರು ನಮ್ಮ ಊರು ಇತ್ಯದ ಜೋಕ್ಲಿಗೆ ಎಲ್ಲೇ ಜೋಕ್ಲೆ ಹಿಡ್ದೆ ಶುರು ಆಗೋಣ ಯಕ್ಷಗಾನ ಈರು ಮೂಲ ದುಬಾಯ್ ಮೂಲು ಇತ್ತೆ ಅವೇ ಮೂಲು ಸುರುಟು ಯಕ್ಷ ಮಿತ್ರರು ಇತ್ತಂಡು ಅವಲ ಉಂಡು ಇತ್ತೆ ಮಸ್ತ್ ವರ್ಷ ಹೊಡೆದುಂಚು ಐಡ್ ಬೇಕಾಯ್ತೆ ಯಕ್ಷಗಾನ ತರಗತಿಯಿಂದ ಒಂದು ಸಪ್ರೇಟ್ ಒಂಜಿ ಸ್ಟಾರ್ಟ್ ಆದ ಅವಳು ಒಂಜಿ ಆತು ನುತ್ತೈವ ಜೋಕುಲು ಅವಳು ಕಲ್ತೊಂದುರ್ಲಿರು ಭಾರಿ ಖುಷಿ ಆಪಣೆ ಈ ಅಪಗಾನಾಗ ಅಂದಾಜಿ ಪಾಡ್ಲೆ ನಮ್ಮ ಏಡು ಏತ್ ಯಕ್ಷಾಭಿಮಾನಿಲು ಉಳ್ಳೇರು ಬಂದು ಏತ್ ಯಕ್ಷಗಾನ ಕಲ್ಪನಾಗ್ಲು ಮಸ್ತ್ ತಂಡಲು ವರ್ಷ ಪೊರ್ಲು ಬಿಡು ಮೂಡೊಂದುಂಡು ನಮ್ಮ ಯಕ್ಷಗಾನ ವಿಶ್ವಣ್ಣ ಇತ್ತ ಈರೇನು ಗಮ್ಮತ್ ಕಲಾವಿದ ಸಂಸ್ಥೆಗೆ ಇರು ಎಪ್ಪ ಈರೇನು ಸೇರ್ಪಡೆ ಆಯ್ನಿ ಈ ಸಂಸ್ಥೆದೊಟ್ಟಿಗೆ ಎಪ್ಪ ಇದನ್ನ ಜರ್ನಿ ಶುರು ಆಯ್ನಿ ನಮ್ಮ ಉಮೇಶ್ ನಂತೂರ್ನ ದಿವಂಗತ ಆಯ್ಬಕ್ಕ ಆರ್ನ ಒಂಜಿ ಸಂಸ್ಥೆ ಒಂಜಿ ಸಂಗಮ ಕಲಾವಿದರು ಎಂದು ಮಲ್ತಿದ್ದೀರು
ಸಂಗಮ ಕಲಾವಿದರು ಯಾರು ಮಲ್ತೀನಿ ಮಾತಾ ಕಲಾವಿದರಿಗೆ ಒಂಜಿ ಸ್ಟೇಜ್ ತಿಕ್ಕಡು ಪನ್ಪಿನ ಒಂಜಿ ಭಾವನೆ ಐಟ್ಲ ಇಂಕ್ಲು ಸ್ಕಿಟ್ ನಾಟಕ ಕೋಲ ಭೂತಕೋಲ ಪೂರ ಮಲ್ದೆ ಐಟ್ಲ ಆರು ತೀರ್ಪೋಯ್ ಬೊಕ್ಕ ಒಂಜಿ ಸಂಸ್ಥೆ ಅಡಿಗೆ ಒರಿದು ಪೋಂಡು ಬಾಕಿದ ಸಂಸ್ಥೆ ಪೂರ ಲೆಕ್ಕತ್ತು ಇವಿ ತುಳುಕುಟಾಡು ಕರ್ನಾಟಕ ಸಂಘ ದುಬೈ ಆಡು ಅವು ಪೂರ ಮಲ ಮಲ್ಲ ಆಲ್ರೆಡಿ ಗ್ರೋತ್ ಆತ ಅಂತಂದ್ರೆ ಅವನು ಏರಾಣ ದುಮ್ಗೊನೋಪೇರು ನಮ್ಮ ಸ್ವಂತ ಅದೊಂದು ಕೆಲವು ಆಶೆಡು ಮಲ್ಪನ ಕೆಲವು ಸಂಸ್ಥೆಲು ಉಪ್ಪು ಅವು ನಮ್ಮ ಪೋಂಡ ಬಗ್ಗೆ ನಮ್ಮ ಪಿರೋಡು ಅವಳ ಪೋಪು ಆಯ್ತಾ ನಿರ್ನಾಮ ಹಾಪು ಮನ್ಪಿರತ್ತೆ ಅಂಚ ಸೊ ಆ ಟೈಮ್ ಬಡಿ ಎಂಕೊಂಜಿ ಮನಸ್ಸು ಇವತ್ತು ನವೀನ್ ಅಂಚೆನಿ ದಾರೆ ಬಲ್ಲಿಂದ ಬಂಡೆ ಎಂಕಲ ಬಿಲ್ಡಿಂಗ್ ಒಂದು 4 ಫ್ಯಾಮಿಲಿ ಪೂರ ಇತ್ತೀರಿ ಅಪ್ಪಾಗ ಎಂಕಲು ಉಂತುನ ಆ ಕಡೆ ಪಂಡು ನಮ್ಮೊಂಜಿ ನಾಟಕ ಸ್ಟಾರ್ಟ್ ಮಲ್ಪೆ ಯಾನೆ ಮಲ್ಪೆ ಅಂಚೆ ಸುರುಟ ಅಲ್ತ ನಾಟಕ ಅಲ್ತದ ಶುರು ಮಲ್ತೀನಿ ಎಂಕಲ್ ಜರ್ನಿ ಗಂಗುನ ಗಮ್ಮತ್ತು ಸುರುತ ನಾಟಕ ಅಂದು ಆ ಗಂಗುನ ಗಮ್ಮತ್ತು ನಾಟಕ ಆವಡಾಂಡ ಐಕ್ಲ ಒಂಜಿ ಐತ ಪಿರಾವಡ್ ಒಂಜಿ ಕತೆ ಉಂಡು ಆರ್ಲ ದಿವಂಗತ ಆಯರು ಆರ್ಲ ಮೇರ್ನ ಉಮೇಶ್ ನಂತೂರ್ನ ಒಟ್ಟಿಗೆ ಸೇರಿದು ಕರ್ನಾಟಕ ಸಂಘ ಶಾರ್ಚಾ ಪನ್ಪಿನ ಒಂಜಿ ಆತ್ಮಲ್ಲ ಸಂಸ್ಥೆನಿ ಇನ್ನಿಕ್ಕೆ 22 ವರ್ಷ ಉಂಡು ಅವನ್ನು ಉಂಡು ಮಲ್ತಿನ ನನೊಂಜಿ ನಮ್ಮ ಎಡ್ಡೆ ಮೇರಿನ ಪನವಲ್ಲಿ ಆರು ಪ್ರಭಾಕರ್ ಅಂಬಲ್ತೆರಿ ಆರು ಇಂಚಿಪ್ಪಗು ದೇಹಾಂತ ಅಂಡು ಊರು ಪೋದಾರ್ನ ಆರು ಒಂಜಿ ಮೇರ್ಲೆಕ್ಕನೆ ಆರ್ಲ ಒಂಚೂರು ಈ ಕಲೆತ ಬಗ್ಗೆ ಪೂರ ಮಸ್ತ್ ಸಪೋರ್ಟ್ ಕೊರ್ಪುನಾರು ಅಂಬಲ್ತರೆ ವಿಷನ್ ಪಂದೊಂಜಿ ಸ್ಟಾರ್ಟ್ ಮಾಡ್ತಿರಾರು ಅಂಬಲ್ತರೆ ವಿಷನ್ ಅಪಾಗ ಎಂಡಾರು ಪಂಡೆರು ನಿನ್ನನೆ ಒಂಜಿ ದಾಲ ಡ್ರಾಮಾ ಮಲ್ತ ಈಯೆ ಒಂದು ಮಲ್ಪರೆ ಬಲ್ಯ ಮಲ್ಪುಗ ಸರ್ ಒಂದು ಬಂಡೆ ಐಕ್ ಅವೇ ಗಂಗನ ಗಮ್ಮತ್ತನ್ನು ಇಂಡಿಯನ್ ಕಾನ್ಸುಲೇಟ್ದ ಹಾಲ್ಡ್ ಫಸ್ಟ್ ಶೋ ಇಂಕ್ಲೂಡ್ ಮಲ್ತೀನಿ ಐಡ್ ಬಗ್ಗೆ ಅಬುದಾಬಿಡ್ಲ ಅವೇ ಶೋ ಮಲ್ದ ಅವು ಹಿಟ್ ಡ್ರಾಮಾ ಈ ಗಮ್ಮತ್ತು ಪಂಪಿನ ಪುದರ್ ಎಂಚನಿಕ್ಲು ಚೂಸ್ ಮಾಡ್ತಾರೆ ಐದು ಬಕ್ಕ ಏನು ಮೂಜಿ ಡ್ರಾಮಾ ಮಲ್ತ ಆ ಒಂಜಿ ಸಂಗಮ ಕಲಾವಿದರು ಬ್ಯಾನರ್ ಐದು ಬಕ್ಕ ಎಂಚಿನ ಒಂಜಿ ಕಾರಣೋಡು ಒಂಚೂರು ಪ್ರಾಬ್ಲಮ್ ಬತ್ತು ನೋಡಕ್ಕೆ ಅಂಡ್ ಐದು ಬಕ್ಕ ಎಂಕಲ್ ಕಲಾವಿದರು ಪೂರ ಪಂಡೇರು ಒಂದು ಪೂರ ಬುಡ್ಚಿ ನಮ್ಮನೆ ಶುರು ಮಲ್ಪುಗ ಪೂರ ಬುಡ್ಚಿ ಐಕ್ 100 ಜನಕ್ಕೆ ಏನ್ನಕುಲು ಉಳ್ಳೇರು ನಮ್ಮ ಸರಿಯತ್ತ ಒಂದು ಮಲ್ಪನ ಆ ಪಂಡೆ ಐಕ್ ಎಂಕಲ್ ನಟ್ಟು ಒಂಜಿ ವಿನ್ಸಿ ಲೋಬೋ ಬಂದುಳ್ಳೇರು ಆರ ಗಮ್ಮತ್ ಗಂಗುನ ಗಮ್ಮತ್ ಪುನಃ ಉಳ್ಳೇರು ಹೆಂಗೆ ಪ್ರಾಂಪ್ಟರ್ ಪೂರ ಅದು ಮಸ್ತ್ ಹೆಲ್ಪ್ ಮಲ್ಪುನಾರು ಅಂಚ ಕುಲ್ನಾಗ ಮೀಟಿಂಗ್ ಬಂದರೆ ಎಂಚಿನ ಪುದ ದಿಪ್ಪಿನಿ ಆರ್ನ ಬಾಯ್ಡ್ ಬತ್ತು ನಮ್ಮ ಗಂಗುನ ಗಮ್ಮತ್ತು ಗಂಗುನ ದೆಪ್ಪುಗ ಗಮ್ಮತ್ತನ ದೀಕ ಗಮ್ಮತ್ ಕಲಾವಿದರು ದೀಕ ಆನೆ ಹಿಡಿದು ಶುರುವಾಯಿನ ಇನ್ನು ಮುಟ್ಟ 14-15 ವರ್ಷ ಉಂಡು ಗಂಗುನ ಅದಕ್ಕೆ ಗಮ್ಮತ್ ಕಲಾವಿದರು ಇತ್ತ ಇರ್ನ ಒಂಜಿ ನಿರ್ದೇಶನಡು ಒಟ್ಟು ಏತು ನಾಟಕ ಮೂಡ್ದು ಬೈದನು ಯಾನ್ ಇರೇ ಪಣ್ಲಕ್ಕನೆ ನಿರ್ದೇಶನ ಸ್ಟಾರ್ಟ್ ಮಾಡ್ತೀನಿ ದುಬೈ ಬತ್ತಿ ಬಕ್ಕ ನಂಗೆ ಊರುಡು ಪುರ ಆಯ್ತಾ ಮಸ್ತ್ ಒಂದು ಇತ್ತಜ್ಜಿ ಮೂರು ಬತ್ತಿ ಬಕ್ಕ ಮಣ್ಣ ದುಂಬು ಪುರ ಇರೇ ಗೊತ್ತುಂಟು CD ಕ್ಯಾಸೆಟ್ ಪುರ ಕನ್ಪವನ ಯಾನು ಊರು ಪೋನ 10-15 CD ಕ್ಯಾಸೆಟ್ ಆಟ ಬಕ್ಕ ಈ ಕಾಮಿಡಿದ ನಾಟಕದ 19 ಅಂತೆ ಬಕ್ಕ ಇಡೀ ದಿನ ರೂಮ್ ಮಾಡಿ ಇಲ್ಲಾಡ್ಕೊಳ್ಳೋ ತೂಪುನ ಗಾಡಿ ಪೋನ ಕೇಳನ ಒಂದು ಪುರ ಅಭ್ಯಾಸ ಇತ್ತು ಅಪ್ಪಾಗ ಅಂಚಿನ ಒಂದು ಏಟು ನಂಗೆ ಬತ್ತೀನಿ ನಮ್ಮಲ ನಿರ್ದೇಶನ ಮಲ್ಪೋಲಿ ಬಂದ್ಬಿಟ್ಟು ಧೈರ್ಯ ಬತ್ತನು ಅಪ್ಪಾಗ ಸೊ ಎನ್ನ ಒಂದೆಟ್ಟು ಟೋಟಲ್ ಒಂಜಿ ಇದು ಮಟ್ಟ 14-17 ನಾಟಕ ಆವು ತುಳು ಬಕ್ಕ ಕೊಂಕಣಿ ಚಿಂತುನ್ ಪೊಳೆ ಬಂದೊಂಜಿ ನಾಟಕ ಯಾನು ನಿರ್ದೇಶನ ಮಲ್ದೆ ಕೊಂಕಣಿ ಕ್ಯಾಥಲಿಕ್ ಒಂದಕ್ಕೆ ಭಾಷೆಗೆ ಅವು ಒಂಜಿ ಮಲ್ದೆ ಬಕ್ಕ ಕನ್ನಡ ನಾಟಕ ಕೂಡ ಏನು ಆ್ಯಕ್ಟ್ ಮಲ್ದೆ ಧ್ವನಿ ಪ್ರತಿಷ್ಠಾನ ಬಂದು ಪ್ರಕಾಶ್ ಪಯ್ಯಾರ್ನ ಒಂಜಿ ಕನ್ನಡ ಮಾತ್ರ ನಾಟಕ ಅಂತಾರ್ನ ಐಟ್ಲ ಒಂಜಿ ಪಾತ್ರ ಹೆಂಗಾರು ಸುರುತ ಒಂದಿಟ್ಟು ನಾಗಮಂಡಲಡ್ ಕೊರ್ದಿತ್ತೇರು ಐಟ್ ಒಂಜಿ ಪಾತ್ರ ಮಲ್ದೆ ನಾನು ಬಕ್ಕ ನಿರ್ದೇಶನವೇ 10-15-14 ಆವು ಇದ ಮುಟ್ಟ ಪುದರ್ ಕರೆಕ್ಟ್ ಅದು ನೆನಪಿಜ್ಜಿ ಆತ ಮುಟ್ಟ ಮಲ್ದೆ ಮುಲ್ಪ ಅಂತ ಎರಡ ಒಂಜಿ ನಿರ್ದೇಶನ ಮಲ್ಪನ ಕಲೆನ ಗುರುತಿಸಾಯನ ಒಂಜಿ ಏರು ಗುರು ಏರು ಇದಾಗ ಒಂಜಿ ಪನ್ಪುನ ಗುರು ಒಂದು ಪನ್ಪುಜಿ ಪಂಡ ಎಂಕ್ ಪ್ರೋತ್ಸಾಹ ಮಲ್ತೆ ಪ್ರಭಾಕರ ಮಲ್ತೆ ಪಂಡತೆ ಆರ ಹೆಂಗೆ ಒಂಚೂರು ಉತ್ತೇಜನ ಕೊರಿಯರು ಮಲ್ಪೋಲಿ ಟ್ಯಾಲೆಂಟ್ ಉಂಡು ದಾಯ ಪಂಡ ಯಾನು ಮುಲ್ಲ ಉಮೇಶ್ ನಂತೂರನ್ ಪುರ ತೂ ಒಂದಿತ್ತೆ ಆರು ಇಂಚ ಮಲ್ಪೇರಿ ಟ್ರೈನ್ ಮಲ್ಪೇರಿ ಜನಕ್ಕೆ ಬಕ್ಕ ಎಂಕ್ಲು ಯಾನು ಊರುಡು ಪುನಃ ಅಭಿವ್ಯಕ್ತ ಬಂದೊಂದು ಸಂಸ್ಥೆ ಮುಚ್ಚಿತಿನ ಟ್ರೈನಿಂಗ್ ಪೋತೆ ನಾಟಕದ ಒಂದು ಟ್ರೈನಿಂಗ್ ವಲೆನ್ಶಿಯಾಡ್ ಇತ್ತನಪ್ಪಾಗ ಆ ಟೈಮ್ಲು ಊರುಡು ಪುನಗ ಅಪ್ಪಾಗ ನಮಗೆ ಒಂಚೂರು ಚೂರು ಆಯ್ತಾ ನಂಗೆ ಗೊತ್ತುಪ್ಪುಂಡು ಎಂಚ ಮಲ್ತಂದ ಎಂಚ ಬಕ್ಕ ಒಂಜಿ 2-3 ನಾಟಕನ ಬಕ್ಕ ನಂಗೆ ತನ್ನಾತಿ ಧೈರ್ಯ ಬರ್ಪುಂಡು ನಾಟಕ ಮಲ್ಪೊಲಿಗೆ ನಾವು ಸಕ್ಸಸ್ ಆಂಡು ಪೂರ ಬಂದಾಗ ನಂಗೆ ನೆಕ್ಸ್ಟ್ ಇಯರ್ಗೆ ಪ್ಲ್ಯಾನ್ ಮಾಡುವ ಐತೆ ವಿಶ್ವಣ್ಣ ಇರೆಗ್ ಒಂಜಿ ಬಯ್ಯ ಮಲ್ಲಿಗೆ ನಾಟಕ ದುಬೈ ಡಾಂಡು ಈ ನಾಟಕನು ತೂದು ಇರೆಗ್ ಒಂಜಿ ರಂಗಸಾರಥಿ ಪನ್ಪಿನ ಬಿರುದುಲ ತಿಕ್ಕಂಡು ಅವು ಕುಡ್ಲದ ಪುರಭವಾಡು ಲಕುಮಿಡಿ ಕಿಶೋರ್ ಶೆಟ್ರನ ಒಂಜಿ ತಂಡದೊಟ್ಟಿಗೂ ರಂಗ ಚಾವಡಿ ಪನ್ಪಿನ ನಮ್ಮನ ಜಯಚಂದ್ರ ಬಾಲತೆ ಜಗನ್ನಾಥ್ ಶೆಟ್ಟಿ ಬಾಲ ಮೇರ್ನ ಒಂಜಿ ಮುತಾಲಿಕೆಡ್ ಇರೆಗ್ ಒಂಜಿ ರಂಗಸಾರಥಿ ಬಿರುದುಲ ಕೊರಿಯರು ಎಂಚ ದಾದ ಪನ್ಪಾರು ಏತು ಖುಷಿ ಇತ್ತು
ಬಯ್ಯ ಮಲ್ಲಿಗೆ ನಾಟಕ ಎನ್ನ ಲೈಫ್ ನನವರ ಕೂಡ ಹೂ ನಾಟಕದ ಆಯ್ತು ಎದುರು ಬರಂದು ಅವು ಒಂಜಿ ಲೆಜೆಂಡ್ ಡ್ರಾಮಾ ಸಂಜೀವ ದಂಡಕೇರಿ ಬರಿತಿನಂಜಿನ ಆರು ಎಯ್ಯಾಡಿದಾರು ಅರೆನೆಂಕುಲು ಮೋಕೆಡು ಲೆತ್ತ ಬತ್ತೇರು ನಾಟಕ ಪರ್ಮಿಷನ್ ಆರ್ಡ ಫೋನ್ ಮಲ್ತದ್ದು ಎಂಕಲ್ನ ಪಕ್ಕದ ಅಧ್ಯಕ್ಷರು ಪೋದು ಕೇಂದಿರವಲು ಮಲ್ಪೊಲಿಂದ ಬಂಡೇರು ಅಂಚ ಅಕುಲೆ ಬತ್ತೇರು ಎಂಕುಲ ಬರ್ಪ ತೂವರೆಂದು ಬತ್ತೇರು ಬತ್ತದ ಮೂಲು ನಾಟಕ ಬರ್ತುಯೇರು ವಿಜಿಪಾಲ ಬತ್ತಿದ್ದೇರು ಆ ತೀರ್ಪುಯರು ಮಲ್ಲಿ ಲೆಜೆಂಡರ್ ಡ್ರಾಮದ ಆರ್ಲ ಪೂರ ತೂದು ಮಾತೆರ್ಲ ಓ ಒಂದೇನೊಂಚಿ ನಮ್ಮ ಇಂಚಲ ಕುಡ್ಲಾಡು ಮಲ್ಪೋಡು ಒಂದು ಎಂಕಪ್ಪಗ ಪೋಡಿಗೆ ಶುರು ಮಾಡಿ ಕುಡ್ಲಾಡು ನಮಬೋದು ಒಂಜಿ ನಾಟಕ ಮಲ್ಪರೆ ಉಂಡ ನಾರ್ಮಲಿ ಎಂಚಿನ ಬನ್ನಗ ಅಲ್ತಕ್ಕುಲ್ ಬತ್ತು ಮೂಲ ನಾಟಕ ಮಲ್ಪುನತ್ತೆ ಮಿಡಿಲ್ ಈಸ್ಟ್ ಕೋಡೆಗ್ಲ ಗಲ್ಫ್ ಕಂಟ್ರಿ ಪೂರ ನಮ್ಮ ಪೂದವ್ರು ಮಲ್ಪುನ ಉಂಡ ಅಂತ ಮನ್ಪಿನ ಒಂದಿತ್ತು ನಾಳೆ ಅನ್ನ ಗಮ್ಮತ್ ಕಲೆದ ಪೂರ ಟೀಮ್ ದಕ್ಲಿನ ಸೇರ್ಸಾದ ಕೇಂಡೆ ಇಂಚ ಮಲ್ಪು ಅಕುಲು ಮಾತೆರ್ಲ ಒತ್ತುಂಡಿರು ಅಪ್ಪ ಎಂಕ್ಲು ಒಂಜಿ ಧೈರ್ಯ ಬತ್ತನು ನೀನು ಮಲ್ಪೊಲಿಂದ ಆ ಒಂದು ಬಂಡ ಅಕುಲು ಪೂರ ಸೆಟ್ಟಿಂಗ್ ಪೂರ ಕಿಶೋರನ್ನೇ ಎಂಕ್ ಮಸ್ತ್ ಕ್ಲೋಸು ದುಂಬುಡ್ದಿಂಚ ಆರ್ಲ ಒಂಜಿ ಗುರು ಲೆಕ್ಕನೆ ಮನೋಲಿ ಹಿಂಗೆ ಲಕ್ಕುಮಿದ ಮಸ್ತ್ ಡ್ರಾಮಾ ಕೊಡ್ತೀರಿ ಹಿಂಗೆ ಮಲ್ಪರೆ ಈ ಮಲ್ಪ ವಿಶ್ವ ಮಲ್ಪು ದಾಲಾಪ ಜಾಮಲ್ಲ ಮಸ್ತ್ ಸಪೋರ್ಟ್ ಮಾಡಿದೆ ಸೊ ಆರ್ಲ ಪಂಡಿರು ದಾಲಾಪಜಿ ಹಂಗೆ ಇಂಕುಲು ಪೂರ ಸೆಟ್ಟಿಂಗ್ ಪೂರ ನಿಂಗೆ ದಾಲ ಟೆನ್ಷನ್ ಪೂರ ಫುಲ್ ಸಪೋರ್ಟ್ ಅಂಜೆ ಎಂಕುಲು ಪೋಯಿನಿ ಮನದಾನಿ ಕಾಂಡೆ ಎತ್ತಿಯ ಬಚ್ಪೆಗಿ ಒಂಜಿ ಮಧ್ಯಾಹ್ನ ಮಟ್ಟ ಒಂದು ಚೂರು ಪ್ರಾಕ್ಟೀಸ್ ಮಾಡ್ತ ಮಧ್ಯಾಹ್ನ ಬೈಯಾಗಿ ಟೌನ್ ಹಾಲ್ ಹೋಗಿ ತೂಪುಂದ ಫುಲ್ಲು 4:30 ಗಂಟೆಗೆ ಟೌನ್ ಹಾಲ್ ಫುಲ್ಲು ಟೌನ್ ಹಾಲ್ ಎಂಕ್ಲಿಗೆ ಶುರು ತಿಗರ ಜಾಮಂಡೆ ಮಕ್ಕಳು ಎಂಕಲ್ನ ಆರ್ಟಿಸ್ಟ್ನಗಳ ಕಲಾವಿದರು ಎದುರು ಪಿರ ತೂ వచ్చి ರೈಸ್ ಆವಡು ದಾದಾಡು ನಮ್ಮ ತೋಜಾವಡಿ ಆನಿ ನಾಟಕ ದೇವೇರ್ನ ದಯವಿಟ್ಟು ಭಾರಿ ಪೊರ್ಲು ಮೂಡುವೈದನು ಅಂದು ಬಾರಿ ಐಟೊಂಜಿ ಬಕ್ಕೊಂಜಿ ಎಂಕಲ್ನ ಭಾಗ್ಯ ತುಲೆ ಆ ನಾಟಕ ಬರೀ ನಂಗೆ ಯಾಮಂಡೆ ಎಂಕ್ಲಿಗಿಂದ ಒಂಜಿ ಪದ್ಯ ಆವಡು ಬಯ್ಯ ಮಲ್ಲಿಗೆ ದುಮ್ಮದ ಬಿಟ್ಟು ಚಿತ್ತಲೆಟ್ ಸೀತಾರಾಮ್ ಕುಳಾಲ್ ಭಯಂಕರ ದಿಗ್ಗಜ ತೀರ್ಪು ಇರುತ್ತೆ ಆರು ತೀರ್ಪು ಉಪ್ಪಿನ ದುಮ್ಮು ಲಾಸ್ಟ್ದ ಪದ್ಯ ಬರಿತೀನಿ ಬಯ್ಯ ಮಲ್ಲಿಗೆ ಎಂಗಲ ನಾಟಕ ಭಾರಿ ಶೋಕು ಬೈದು ನಾವು ನಾಟಕದ ಪದ್ಯ ಸೊ ಅಂಚ ಪೂರ ಅದು ಐದು ತುಂಬ ಸಭಾ ಕಾರ್ಯಕ್ರಮ ಅಂತೀರಿ ಎನ್ನ ಪುದರ್ಲೆತ್ತು ಯಾ ಬಂಡೆ ಎನ್ನ ಪುದರ್ ಲೆಪ್ಪು వచ్చి ಅವಳು ಎಂಗಳ ಅಧ್ಯಕ್ಷರು ಪೂರ ಬರ್ಪೇರು ಗಮ್ಮತ್ ಕಲ ಅಪ್ಪ ಯಾನ ಅಧ್ಯಕ್ಷ ಅತ್ತಿ ಎನ್ನ ದುಂಬುದಟ ಮುಗಿದನು ಅಕ್ಲೇನು ಲೆಪ್ಪುಡು ಬಂದಿತ್ತೇನು ಅವು ಐಕತ್ತು ಬಲಿ ಹೋಯ್ತು ಬೋನಾಗ ಹಿಂಗೆ ಕಾನಿ ಹಿಂಗೆ ಕೊಂಚ ಒಂಜಿ ಭಯಂಕರ ಸರ್ಪ್ರೈಸ್ ಆಂಡಾನಿ ಒಂದೆಟ್ಟು ರಂಗಸಾರಥಿ ಪನ್ಪನೊಂಜಿ ಬಿರುದಿನ ಕೊರಿಯರು ಬಕ್ಕೊಂಜಿ ಆನ್ ದೇವರಿನ ಇನಿ ಸೊಲ್ಮೆ ಸಂದ ಅವಡು ದಯ ಪನ್ನಗ ಅವೇ ಟೌನ್ ಹಾಲ್ಡ್ ಯಾನ್ ಮಿತ್ತು ಬತ್ತೀನಿ ಎತ್ತೋ ಕಾರ್ಯಕ್ರಮ ಯಾನ್ ಉರುಡುಪ್ಪುನಗ ಟೌನ್ ಹಾಲ್ಡ್ ಕೊರತೆ ಬ್ರೇಕ್ ಡ್ಯಾನ್ಸ್ ಆವಡು ಅದು ಸ್ಕಿಟ್ ಆವಡು ಅತನ ನಾಟಕ ಪೂರ ಕೊರತೆ ಅವೇ ವೇದಿಕೆಡೆ ಕೊಂಚ ಬಿರುತ್ತಿಕ್ಕಿನ ಯಾನ್ ಇನ್ನಿತ ದಿನೊಟ್ಟು ಈ ಚಾವಡಿಡು ರಂಗಸಾರಥಿ ಬಿರುದು ಕೊರ್ತೇರು ಆ ರಂಗ ಚಾವಡಿಗ್ಲ ಸಂಸ್ಥೆಗ್ಲ ಅಂಚನೆ ಲಕ್ಕುಮಿದಂಡದ ಕಿಶೋರನ್ನಗ್ಲ ಉಡಲ್ದಿಂಜಿ ಸೊಲ್ಮೆನ್ ತಂದವೆ ಟೌನ್ ಹಾಲ್ಡ್ ಮಸ್ತ್ ಕಲಾವಿದರ್ಲ ಒಂಜಿ ಇನಿಕಾನ ಒಂಜಿ ಮಲ್ಲ ಲೆವೆಲ್ ಡಿಪ್ಪೋಡು ಅಂದ ಟೌನ್ ಹಾಲ್ ಮೂಲ ಕಾರಣ ದಾಯಪಂಡ ಅಲ್ಪಾಡ್ದಲ ಮಸ್ತ್ ಕಲಾವಿದರು ಮೂಡುದು ಬರ್ಪೇರು ವಿಶ್ವಣ್ಣ ಐತೆ ಇರೇಗ್ ಮೂಲು ದುಬೈಡ್ ಇರು ಮಸ್ತ್ ನಾಟಕ ಪೂರ ಮಲ್ಪದಾರು ಇವಾಗ ಒಂಜಿ ಎಡ್ಡೆ ನಾಟಕ ಬರಹಗಾರೆ ಪಂಡದು ಇರಾಗ ಏರೇನು ಪನೊಲಿ ಊರುಡು ಪಂಡ ಐತೆ ಊರುಡ್ದು ಮಸ್ತ್ ನಾಟಕಲೇನು ಪೂರ ಇರ ಕನಪದರು ಗಂಗುನ ಗಮ್ಮತ್ ಆವಡು ಕುಟುಂಬ ಆವಡು ಮಸ್ತ್ ಇಂಚಿನ ಮಸ್ತ್ ಸುಮಾರು ಪ್ರೊಫೆಷನಲ್ ಟೀಮ್ ದಾಖಲೆ ಕನ್ಪದರು ಐಟ್ ಇರಾಗ ಒಂಜಿ ಪನ್ಪುನಾಂಡ ಯಾನ್ ಕನೈದಿನ ಮಾತಾ ನಾಟಕಲ ಭಾರಿ ಎಡ್ಡೆ ನಾಟಕನ ಹಿಟ್ ಆತಿನ ಡ್ರಾಮಲ್ಲಿ ಬೈದಿನಿ ನಂಗೆ ಬೈದಿನಿ ನಮ್ಮ ಬರೀ ಅಕಲ್ನ ಡೈಲಾಗ್ ಪೂರ ಆಂಡ ಎನ್ನ ಪರ್ಸನಲ್ ವ್ಯೂಸ್ಡು ಯಾನ್ ಊರುಡು ಒಂಜಿ ಕತೆ ಒಂಜಿ ಡೈಲಾಗ್ ಪೊರ್ಲು ಮಲ್ತು ಮೂಡುದು ಕೊರ್ಪಿನ ಬಂಡ ವಿಜಯಕುಮಾರ್ ಕೊಡಿಯಲ್ ಬೈ ಆರ್ನ ಡೈಲಾಗ್ ಆತ್ ಪವರ್ ಉಪ್ಪುಂಡು ಆ ಕಲಾವಿದೆ ಆರ್ ಕೊರ್ನಿ ಆ ಡೈಲಾಗ್ನ ಅಂಚೆನೆ ಪಂಡೆಂದಾಂಡ ಆಯನ ಆ್ಯಕ್ಟಿಂಗ್ ಈತು ಪೊರ್ಲು ಮೂಡುದು ಬರ್ಪುಂಡು ಪಂಡ ಯಾನ ತೂತೆ ಒಂಜೊಂಜಿ ಇವನ್ ಎಂಕುಲು ಆರ್ನ ಒಂಜಿ ಕುಟುಂಬ ಡ್ರಾಮಾ ಎಂಕುಲು ಗೋಬಿ ಅಮ್ಮೂರು ಐಟು ಕೆಲ ಪವರ್ಫುಲ್ ಡೈಲಾಗ್ಸ್ ಇತ್ತಂದು ಸೊ ಎನ್ನ ಮಟ್ಟಿಗೆ ವಿಜಯನ್ನೇ ಒಂಜಿ ಬೆಸ್ಟ್ ರೈಟರ್ ನಿರ್ದೇಶಕ ಎಂದು ಪಂಡ ಏರೇನು ಬನ್ನಲಿ ಅವೇ ನಮ್ಮ ಮಾಸ್ಟರ್ ದೇವದಾಸ್ ಕಾಪಿ ಅರೇನು ಮೀರಿಸಾಯನಗಳು ಏರ್ಲಜ್ಜಿರು ಅಂಚಿನ ಕುಡೊಂಜಿ ಲ್ಯಾಂಡಿ ದೇವದಾಸ್ ಕಾಪಿಗಾಡು ತುಳುನಾಡು ಪುಟ್ಟರಜ್ಜಿ ದಯಪಂಡ ಇಂಕುಲು ಆರ್ನ ಆ್ಯಕ್ಟಿಂಗ್ ತೂದೇ ಮಲ್ಲ ಆತಿನಕುಲು ಅಪ್ಪಗಲ ಸ್ಟಾರ್ಟಿಂಗ್ ಇಂಚ ತೂನಗ ಪುರ ಅರ್ನ ಕೆಲವು ನಾಟಕ ಪುರ ತೂತ ಬಕ್ಕ ಇಂಚಲ ಅರೇನು ತೂನಗ ಒಂಜಿ ಎಂಕ್ಲೆ ಒಂಜಿ ಗುರು ವ್ಯೋಮ ನಮಃ ಪನ್ಪನ್ ಆ ಗುರುಕುಲ ಸ್ಥಾನ ಎಂಕುಲು ಅರೆ ಕೊಡ್ತಾರೆ ಆರು ಲೆಕ್ಕ ನಿರ್ದೇಶನ ಪಂಡ ಆರ್ನ ಇಂಚಿನ ಮನ ಅರಿಯರೆಗ್ಲ ಪೋಡಿಜರು ಏರು ಆರ್ಟಿಸ್ಟ್ ಬರಾಡು ಬರಂದಕುಲು ಆರ್ನ ನಾಟಕ ನಡಪುನ ಅವೇ ಒಂಜಿ ದೇವರನ ಶಕ್ತಿ ಅದೇ ಅಂಚ ಅದು
ಆರು ಏಪುಗಲೆಂಕಲ ಗುರುಕುಲಿ ಗುರುಕುಲೆ ಈತ ಈರು ದುಬೈಡ್ ಗಮ್ಮತ್ ಕಲಾವಿದರ ನಾಟಕದ ಸುಮಾರು ನಾಟಕಗಳು ಬರ ಮೂಡಿದು ಬರ್ಪುಂಡು. ಈ ಒಂಜಿ ಓವೇ ಒಂಜಿ ನಾಟಕ ಬಾರಿ ಪೊರ್ಲೋಡು ಮೂಡುದು ಬರಡು ಅಂದಾಂಡ ಐಕ್ ಮಹಾಪೋಷಕರು ಪಂಡದಿಪ್ಪೇರು ಕಲಾ ಮಹಾಪೋಷಕರು ಇರೆಗ್ ಮುಲ್ಪ ಏರು ಏರು ಏತ್ ಜನ ಇರೆಗ್ ಒಂಜಿ ಸಪೋರ್ಟಿವ್ ಆದ ಮಹಾ ಪೋಷಕರದಿಲ್ಲೇರು ಇದು ಪನ್ನೆ ಖುಷಿ ಆಣಿಕ್ಕೆ ಏನು ಒಂದು ಪನೋಡೆ ಒಂದು ವಿಷಯ ಸುರುಟು ಈಗ ಯಾನ್ ಹಿಡಿದು ದುಬೈ ಬನ್ನಾಗ ಬಣ್ಣ ಸಂಘ ಅವು ಒಂದು ಪಂಡದೆ ನಮ್ಮ ಮಾತಿರ್ನಲ್ಲ ಮೂರು ಅಣ್ಣೆ ಇರ್ಲಿರು ಅಬುದಾಬಿದ ಸರತಮಣ್ಣೆ ಶೆಟ್ರು ಅರೆಗೆ ಈ ಪೊರ್ತುಡ್ಯಾನ್ ಸೊಲ್ಮೆನ್ ಸಂದಾವೆ ಪಂಡ ಮಸ್ತ್ ವೇದಿಕೆ ಕೊಡ್ತೀರು ಬೆರಿ ತಟ್ಟದ್ದು ಏನನ್ನು ಪ್ರೋತ್ಸಾಹ ಮಲ್ದಿನಾರು ಸುರುಕಾದ ಅರೆಗೆ ಸೊಲ್ಮೆನ್ ಸಂದಾವೆ ಇನಿ ಮುಟ್ಟಲ ಎನ್ನ ಕೈ ಬಿಡ್ತಿದ್ದಾರೆ ಇನಿ ಮುಟ್ಟಲ ಇತ್ತೆಲ್ಲ ನಾಟಕ ಮಲ್ಪನ ಯಾವ ಉಳ್ಳೆ ವಿಶ್ವನಾಥ್ ಮಲ್ಪುಂಡು ಆರ್ನ ಒಂದೆಟ್ಟೆ ಎಂಗುಲು ರಡ್ಡು ಮುಜ್ಜಿ ಡ್ರಾಮಾ ಅಬುದಾಬಿಡ್ ಮಲ್ದ ಅಪಗ ತುಮ್ಮಲ್ದ ಅಂದ ಐಡ್ದು ಬಕ್ಕ ಮುಳು ಮಸ್ತ್ ಪೋಷಕರು ಇರ್ಲೇರು ಇದಮ್ಮ ನಮ್ಮ ಸುರು ಮಲ್ತಿನ ಸುರುಡ್ದಿಂಚಿ ಡ್ರಾಮಾ ಹೊಡ್ದು ಇನಿ ಮುಟ್ಟಲ ಎನ್ನ ಕೈ ಬಿಡೋದಿನ ಅವೇ ಪ್ರೋತ್ಸಾಹಕರು ಇತ್ತೆಲ್ಲ ಉಳ್ಳೇರು ನಮ್ಮೊಟ್ಟು ಇತ್ತೆಲ್ಲ ಒಂದು ವೇಳೆ ಆಗ್ಲಿ ಕೇಂಡಿಜಿಡ ನೆಕ್ಸ್ಟ್ ಇಯರ್ ಕೇಂದಿರು ದಾನೆ ಮರೆತು ಬಂಡ ಅಂಚಿನ ಪ್ರೋತ್ಸಾಹಕರು ಎಂಟರ್ ಇರ್ನ ಟೀಮಿಗೆ ಒಂಜಿ ದಾದವನ್ ಪರಿತ ಗಮ್ಮತ್ ಕಲಾವಿದರು ಫುಲ್ ಟೀಮಿಗೂ ಈ ಒಂಜಿ ಪಾಡ್ಕಾಸ್ಟ್ ಎಲ್ಲಿ ಎತ್ತುಂಡು ಇತ್ತೆ ಮಲ್ಲ ಆದ 36 ಜನ ಉಲ್ಲ ಇಂಕುಲು ಇಡೀ ಆ ತಂಡ ನನಾತ್ ಜನನ ಒಂಜಿ ಅಂತ ಇಂಟ್ರೆಸ್ಟ್ ಇತ್ತಿನಾಗಲೇನು ನಾನು ಆಯ್ತು ಪಾಡೋಡು ಒಂದು ಬಣ್ಣ ಹೊಸ ಜವನಿರು ಪೂರ ಬೈದೇರಿತ್ತೆ ಇತ್ತೆ ದುಂಬುದ ಲೆಕ್ಕ ಹತ್ತು ದುಂಬು ಅಂಚಿನ ಡ್ರಾಮಾದ ಆರ್ಟಿಸ್ಟ್ಗಳು ಎಲ್ಲ ಇತ್ತಿದ್ದೀರಿ ನಮ್ಮನೆ ಆಗ್ಲಿಕ್ಕೆ ಟ್ರೈನ್ ಮಲ್ತು ಇದು ಮಟ್ಟ ಇರ್ತದೆ ಇತ್ತೆ ಅಂಚತ್ತು ಇತ್ತೆ ಅವಳು ಊರುಡು ನಾಟಕ ತಂಡೊಡಿತ್ತದು ಬೆಂದದು ಕೂಡ ಇಡೀಗ ಒಂಜಿ ಎಡ್ಡೆ ಬಾಳು ದೆಪ್ಪರೆಗೋಸ್ಕರ ದುಬೈ ಬೈದಿನಕ್ಕಳು ಮಸ್ತ್ ಜನ ಉಳ್ಳೇರು ಆ ಅಂಚಿನ ಕಳ್ಳ ಬರಕ್ಕೆ ಎಂದು ಬಂದು ಸೇರುವಾರಲ್ಲ ಸೇರ್ಲೆಂದು ಬಂದು ಸೇರುವಾಳು ಒಂಜಿ ಹಿಡ್ದು ಒಂಜಿ ಊಂಚಿದ ಕಲಾವಿದರು ಎಂಕಲ್ಲ ತಂಡೊಡುಳ್ಳೇರು ಐಕ್ ನೋ ಡೌಟ್ ಎಟ್ ಆಲ್ ದಯಪಣ್ಣಗ ಏತು ಮರಲು ಕಟ್ಟಂಡಲ್ಲ ನಾಟಕ 15-20 ದುಂಬು ಸೀರಿಯಸ್ ಆಪೆ ನಾಟಕ ದಾನಿ ಅಂತೂ ಫುಲ್ಲು ಸೀರಿಯಸ್ ಆದ ಒಂಜೇ ಅಪ್ಪನ ಜೋಕುಲ್ ಲೆಕ್ಕ ಆ ಒಂಜಿ ಕಲಾವೇದಿಕೆಡು ಭಾರಿ ಪೊರ್ಲು ಮಲ್ತು ಕೊಡ್ಪೇರು ಐಡ್ದು ಬೊಕ್ಕ ಬರ್ತೇನೆ ನಾನು ಅರಾಧ ಬರ್ತೇವೆ ಅಪ್ಪಾಗ ಯಾನ ಕಲ್ಡ ಮಾಪನಟ್ಟು ನಾನು ನಿರ್ದಿತ್ತು ನನಗೆ ಬೇಜಾರು ವಿಶ್ವಣ್ಣ ಇತ್ತೆ ಹೊಸ ಪ್ರತಿಭೆಲೆಗ್ ಒಂಜಿ ಪ್ರೋತ್ಸಾಹ ಕೊರ್ಪಿನ ನಿಲೆಟ್ ಇದು ಒಂದುವೇ ವರ್ಷ ವಾಗಲಿಗಡೆ ಪುಟ್ಟುದಾನ ಪನ್ಪಿನ ಒಂಜಿ ನಾಟಕ ಕಂತಾರೆ ಸಂದೀಪ್ ಶೆಟ್ಟಿ ರಾಯಿ ಬರಿತಿನ ಆ ನಾಟಕ ಏನು ತೆರೆಯೊಂಡೆ ಗಮ್ಮತ್ತು ಕಲಾವಿದರಿಗೆ ಪಂಡದೇ ಬರಿತೀನಿ ಪಂಡು ತೆರೆಯೊಂಡೆ ಎಂಚೆತ್ತುಂಡು ಸಂದೀಪ್ ಶೆಟ್ಟರ್ ರಾಯಿನ್ಲ ಇರು ದುಬೈಗೆ ಎಪ್ಪಡಾಯರು ಮುಲ್ಪ ನಾಟಕ ಪ್ರೇಮಿಲ್ನಕ್ಲಿನ ಒಂಜಿ ರೆಸ್ಪಾನ್ಸ್ ಎಂಚೆತ್ತುಂಡು ನಾಟಕ ತೂದು ಬೊಕ್ಕ ಐಡ್ದು ಬೊಕ್ಕ ನಮ್ಮ ಶೆಟ್ರುಲ ದಾದ ಪಂಡಿರು ಇರೆಗೆ ಲೆಪ್ಪಡಾಯನೈಕ್ ಅಂದು ಈ ನಾಟಕ ಮಲ್ಪರ ಕಾರಣ ಉಂಡು ಬನ್ನಾಗ ಅದು ಪೂರ ನಿಕ್ಲಿ ಗೊತ್ತಿತ್ತಿನಗಲಿ ಗೊಬ್ಬುದಿನ ನಾಟಕ ಪೂರ ಕಲ್ತದ ಎಂಗಳು ಮಲ್ತೊಂತೀನಿ ಗೊಬ್ಬುದಿನ ಬಂದ ಒಂಜಿ 200 ಶೋ 150-200 ಇಂಚಿನ ಶೋನೇ ಹಂಗೆ ಮಲ್ತದೇನು ಡ್ರಾಮಾ ನಮ್ಮನೆಯಿಂದ ಬಂದು ಮಲ್ತದ ಐಟ್ ಒಂಜಿ ನಮ್ಮ ಬಯ್ಯ ಮಲ್ಲಿಗೆ ಅವು ಎರೆಗ್ಲ ಮಲ್ಪೊಲಿ ಪನ್ನ ಯೂನಿವರ್ಸಲ್ ಡ್ರಾಮಾ ಏರೆಗ್ಲ ಮಲ್ಪೊಲಿ ಒಂಜೊಂಜಿ ನಿರ್ದೇಶಕ ಆಗಾಗಿ ಬೋಡಾಯಿ ಲೆಕ್ಕ ಮಲ್ಪು ನಾವು ಆ ನಾಟಕಗಳು ಕತೆ ಅವೇ ಇಪ್ಪುಂಡು ಬಟ್ ಸಿಸ್ಟಮ್ ಒಂಚೂರು ಚೇಂಜ್ ಮಲ್ಪುರ ಮಲ್ಪೊಳ್ಳೆ ಹಾಪುಂಡು ಅವನೊಂಜಿ ಮಲ್ದ ಐಡ್ದು ಬಕ್ಕ ಎಂಕೆ ಆಂಡು ಬಕ್ಕ ಊರುಡ್ಲ ಕೆಲವು ಮಲ್ಲ ಮಹಾ ಕಲಾವಿದರು ಪೂರ ಸಣ್ಣ ಪಂಡ್ರಸರು ಮಲ್ತೇರಿ ಮುಲ್ಪದನೇ ದಾದ ಮಲ್ಪುನು ಎಂಕಲನೆ ಮಲ್ದಿನಿ ನಿಕ್ಕಲ್ ದಾಲ ನಿಕ್ಕಲ್ ಸ್ವಂತಿಗೆ ತೋಜಾಲೆ ಬಂಡಿರು ಅವು ಎಂಕ ನಾಟುಂಡು ಮಹಾನ್ ಕಲಾವಿದೆ ಎಂಕ ಪಣ್ಣಿ ಅಂತ ಇನ್ನು ಸ್ವಂತಿ ತೋಜಾಲೆ ಎಂಕುಲು ಅಗ್ಗಿನ ಚೀಂಗಮನೆ ಈರ್ದಾಯಾಗ ಅಗ್ಗಿವರು ಅವು ಎಂಕ ಮಸ್ತ್ ನಾಟುಂಡು ಯಾನ್ ಒಂಜಿ ಐಕೋಸ್ಕರ ಒಂಜಿ ಟೈಮ್ ತೊಗೊಂತೆ ಆತ್ಪದ ಕೊರೋನಾ ಬತ್ತನು ಕೊರೋನಾ ಟೈಮ್ ನಂಗೆ ದಾಲ ಮಲ್ಪರಾಯ್ಜಿ ಐಕ ನಡುಟ ಆ ಟೆನ್ಷನ್ ಒಂಜಿ ಕುಟುಂಬ ಬಂದಿನ ಡ್ರಾಮಲ್ಲ ಮಲ್ತು ಮುಗಿತಾಡೆಗೆ ಅದು ಬಕ್ಕ ಯಾನೇನು ನನ್ನ ಸರಿಯಾಪಜಿಂದ ಬಂಡೆ ನೆಕ್ಸ್ಟ್ ಇಯರ್ಗೆ ಡ್ರಾಮಾ ಬೋರ್ಡು ನಂಚು CD ಪೂರ ಕಂತು ESB ಪೂರ ಬತ್ತಿತ್ತನು ಬೇದ ಡ್ರಾಮಲ್ಲಿ ಐಟಿ ಎಂಕು ಒಂಜಿ ಡ್ರಾಮಾ ಏನು ರಿಜೆಕ್ಟ್ ಮಲ್ತು ಬಿಡ್ಚಿ ತೂನಗ ಸಂದೀಪ್ ಶೆಟ್ಟಿ ರಾಯನ ಅವು ಎಂಕ್ ಅದನ್ನು ಒಂಜಿ ಕಂಡ ಡ್ರಾಮಾ ಬಣ್ಣ ಎಂಕ್ ಆಯ್ನ ಇನ್ಸಲ್ಟ್ ಮಲ್ತು ಪನ್ಪುಣತಿ ಯಾನ ಎದುರುಡೆ ಒಂದೆಟ್ಟೆ ಪನ್ಪೆ ಆಯ್ನ ಆನಿಲ ಬಂತೆ ನಮ್ಮ ಒಂಜಿ ಸ್ಟ್ಯಾಂಡರ್ಡ್ ಬತ್ತಿಬೇಕು ಆಯ್ತು ಮಲ್ಲ ಕಲಾವಿದೆ ಸಂದೀಪ್ ಶೆಟ್ಟಿ ರಾಯ್ ಒಂಜಿ ಎಡ್ಡೆ ಕಲಾವಿದೆ ಸೊ ಆಗ ನೆಕ್ಸ್ಟ್ ಎಡ್ಡೆ ಲೈಫ್ ಉಂಡು ಸೊ ಯಾನ್ ಆಗ ಪಂಡೆ ಈ ಒಂಜಿ ಎಂಕ್ಲೆಗೋಸ್ಕರ ನಾಟಕ ಬರೆ ಯಾನ್ ನಿಕ್ಕ ಪನ್ಪೆ ಎಂಚೆ ನಾಟಕ ಬರೆಯೋಡು ಎಂಚೆಂಚಿನ ಬೋರ್ಡು ಎಂಚೆಂಚಿನ ವಸ್ತು ಬೋರ್ಡು ಆಯ್ತು ಏತ್ ಕಲಾವಿದರು ಪೂರ್ ಸೊ ನಮ್ಮ ಕಲಾವಿದರನೇ ದೀದು ಆ ನಾಟಕ ಮಲ್ದಿನಿ ಏರಿಯರ್ ಕಲಾವಿದ ಇಂದು ಇಂಬ್ಯಾಗೊಂದೇ ರೋಲ್ ಪಂದು ಮಲ್ಪಾದು ಭಾರಿ ಶೋಕದ ಬೈದ ನಾಟಕ ಭಾರಿ ಶೋಕು ಆ ಗೆಡ್ಡೆ ಲೈಫ್ ಉಂಡು ಒಂದು ಫ್ಯೂಚರ್ ಗೆಡ್ಡೆ ಒಂದುಂಡು ಸಂದೀಪ್ ಶೆಟ್ಟಿ ರಾಯ್ಗೆ ಮಲ್ತೆ
ಇಂಚನೆ ದುಂಬರಿಲ್ಲ ದಾಪಂಡ ಯಾನ್ ಇಂಜ ಅನ್ಪಿನ ನಮಕ್ ಏಜ್ ಅವನ್ ಬರ್ತದೆ ಮಾತಿರಲ್ಲ ಅವಳಿತ ಊರು ಉಡಿತಿನಕ್ಲಿ ಪೂರ ನಮ್ಮ ದುಂಬುದ ಟ್ರೆಂಡ್ ಬತ್ತೊಂದು ಪೂರ ಆಪಿಚ್ಚಿ ನಾನು ಹೊಸತ್ತಕ್ಲಿಗೆ ಪೂರ ನಮ್ಮ ಉತ್ತೇಜನ ಕೊರೋಡಕ್ಲಿ ಇತ್ತೆ 10 ವರ್ಷದ ದುಂಬಿತ್ತಿನ ನಾಟಕಗಳ ಇತ್ತೆದ ನಾಟಕಗಳ ಎಂತ ಬದಲಾವಣೆ ಉಂಡ ಎಂಚ ಉಂಡು ಇತ್ತ ಮಸ್ತ್ ಬದಲಾವಣೆ ಪೂರ ಬೈತಂದು ಆ್ಯಕ್ಚುಲಿ ಒಂದಿಟ್ಟು ಮಸ್ತ್ ಬದಲಾವಣೆ ಆತದೆ ಎಂಕುಲು ಯಾನಿಡೆ ಬರ್ಪುನೇಡು ದುಂಬುಲ ಇತ್ತೆಲ್ಲ ಮಸ್ತ್ ಬದಲಾವಣೆ ದಾಯಪಂಡ ಉಂದುತ್ತ ನಡುಟು ಒಂಜಿ ಬಲೆ ತಿಲಿಪಾಲೆ ಒಂಜಿ ವಿಶ್ವನಾಥ್ ಶೆಟ್ಟಿ ನಮ್ಮ ಟಿವಿ ದಕ್ಕಲ ಒಂಜಿ ಎಡ್ಡ ಕಾರ್ಯಕ್ರಮ ಭಾರಿ ಲೋಕರ್ಮೆ ಪುಗರ್ತೆ ಬತ್ತನೈಕ್ ಭಾರಿ ಎಡ್ಡ ಕಾರ್ಯಕ್ರಮ ಕೊರಿಯರು ಐಟ್ ದಾತ್ರ ಎತ್ತೋ ಕಲಾವಿದರು ಪಿದೇ ಬತ್ತೇರು ಎತ್ತೋ ಕಲಾವಿದರು ಬೆರಳಿಕೆಯ ಇತ್ತಿನಕುಲು ಮಸ್ತಾಯರು ಊರೊಮ್ಮೆಯರು ಕಲಾವಿದರು ದಾಯಪಂಡ ನಾವು ಉಡುಪಿ ಬೊಕ್ಕ ನಮ್ಮ ದಕ್ಷಿಣ ಕನ್ನಡ ಒಂದು ರಡ್ಡು ಪೂರ ಸೇರಿದಾನಾಗ ಎತ್ತು ಕಲಾವಿದರು ಮಿತ್ತು ಬತ್ತೇರು ಬಣ್ಣಾಗ ಆತೆ ತಂಡೋಲು ಮಿತ್ತು ಬತ್ತ ಎತ್ತೋ ತಂಡೋಲು ಹಿಡ್ಬೇಕ ದುಂಬು ಎಂಕುಲು ಪೂರ ಪುನ್ನಾಲು ಐನು ಮೂಜಿನಾಲು ಆತೆ ಇತ್ತಿನ ತಂಡೋಲು ಹಿಡ್ಬೇಕು ಇತ್ತ ಏತು ತಂಡೋಲ್ಲ ಮುಂಜಿ ಎಡ್ಡೆ ಬೆಳವಣಿಗೆ ಆಂಡ ದಾದಾತನ ಬಣ್ಣಗ ದುಂಬುದ ನಾಟಕದ ಒಂಜ ಉಂದುಂಡತ್ತ ಅವು ಇತ್ತೆಗೆ ಒಂಚೂರು ಜೋಕಲಾಟಿಗೆ ನಾನು ಒಂಚೂರು ತೋಜಿದೆ ಗೊತ್ತಿಲ್ಲ ನಾನು ಇತ್ತ ಈ ಬಲೆ ತೆಲಿಪಾಲೆ ಕಾನ್ಸೆಪ್ಟ್ ಬತ್ತಿಬಕ್ಕ ಏತ್ತು ಮಸ್ತ್ ಪ್ರತಿಭೆಲು ಹೊಸ ಪ್ರತಿಭೆಯಲ್ಲಿ ಮೂಡುದು ಬೈದ ಆಯ್ತೊಟ್ಟಿಗೆ ದುಂಬು ಒಂಜಿ ಲಿಮಿಟೆಡ್ ನಾಟಕ ಸಂಸ್ಥೆಯಲ್ಲಿ ಇತ್ತ ನಮ್ಮ ಪ್ರೊಫೆಷ್ನಲ್ ಟೀಮ್ ಬಣ್ಣ ಕಾಪಿಕಾಡ್ ಸರ್ ಕೊಡಿಯಲ್ ಬೈಲ್ ಸರ್ ಲಕ್ಷ್ಮೀದಾರ್ ಮಕ್ಕಳನ್ನ ಒಂಜಿ ಲಿಮಿಟೆಡ್ ಇತ್ತು ಅಂಚತ್ತು ಪ್ರತಿ ವರ್ಷ ಒಂಜೊಂಜಿ ನಾಟಕ ಬರೋದುಂಡು ಮೂಡೊಂದುಂಡು ಅಂದ ಮಂಡ ಇರಗಿತ್ತು ಗೊತ್ತಾಗ್ತು ನಾನಾಯ್ತು ಚೌತಿ ಹಬ್ಬ ಶುರು ಆಪುಂಡು ಇತ್ತೇನೆ ಯಾನ್ ಮರಣಿಡಿದ ಇಂಚು ಸೋಷಿಯಲ್ ಮೀಡಿಯಾ ಹಿಡಿದು ಒಂಜಿ ಪದ್ರಾಡು ನಾಟಕದ ಮುಹೂರ್ತ ಆತನು ಪದ್ರಾಡು ನಾಟಕದ ಮುಹೂರ್ತ ಏನಿಲ್ಲ ಏತು ಕಲಾವಿದರು ಬೋಡು ಸೊ ಬೆಳವಣಿಗೆ ಎಡ್ಡೆ ಉಂಡು ಆಂಡ ಅವು ದುಂಬುದೇನು ಒಂಚೂರು ಬಿಡ್ದು ಪಾಡಂದೆ ತುಂಬುದ ಒಂಜಿ ನಮಗೆ ಸಮಾಜಕ್ಕೆ ಎಂಚಿನ ಒಂಜಿ ಮೆಸೇಜ್ ಕೊರ್ಪುನ ಎತ್ತಿನ ಅವಿನ ಈ ನಾಟಕದ ಮುಖಾಂತರ ಇತ್ತೆಲ್ಲ ಕೊರಡು ಒಂದು ಮನ್ಪುನಿ ಇತ್ತೆಲ್ಲ ಕೊರಡು ದಯಬಣ್ಣ ಇತ್ತಲ್ಲ ಇತ್ತೆ ಪುರ ಮೊಬೈಲ್ ಅವು ಒಂದು ಪುರ ಬೈದನು ಇತ್ತು ಐಟು ಪುರ ಇಂಚಿನ ಪುರ ಪ್ರಾಬ್ಲಮ್ಸ್ ಬರ್ಪುನು ಮೊಬೈಲ್ ಅವಿನ ಪುರ ನಾಟಕ ತೋಜಾರ್ಲಿಕ್ಕೆ ಮನ್ಪುನಿ ಸಮಾಜಕ್ಕೆ ಇದಲ್ಲ ಒಂಜಿ ಮೆಸೇಜ್ ಕೊರ್ಪುನಿ ಈರ್ನ ಗಮ್ಮತ್ ಕಲಾವಿದರ ಸಂಸ್ಥೆ ಮಸ್ತ್ ಕಲಾವಿದರು ಬರೋ ಇಲ್ಲೇರು ಇತ್ತ ಈರ್ ಕೊರ್ನೆಯ ಒಂಜಿ ರೋಲ್ಗು ಆ ರೋಲ್ ದುಲೈ ಪೊಗ್ಗುದು ಒಂಜಿ ಪಾತ್ರ ದುಲೈ ಪೊಗ್ಗುದು ಆ ಪಾತ್ರನ ಅನುಭವಿಸಾದು ಒಂಜಿ ಜನಕ್ಲೇನ ಒಂಜಿ ಮನರಂಜಿಸಾನಂಚಿನ ಒಂಜಿ ಪೋಷಕ ನಟೆ ಆವಡು ಉತ್ತಮ ನಟ ನಟಿ ಬಂದು ಇರ್ನ ಟೀಮ್ ಹಿಡ್ದು ಎರೇನು ಪನೋಲಿ ಇರೆಗೆ ಗಮ್ಮತ್ ಕಲಾವಿದರು ಯಾನು ಒರಿಯನಿಂದ ಬಂದು ಜನ ಕಡೆ ಬಂಡೆ ಎಂಕಲ್ಲ ಕಲಾವಿದ ಒರಿ ಒಂಜಿ ಸೀನು ಬರ್ಪಿನ ಕಲಾವಿದೆಲ್ಲ ಆ ಟಾಪ್ ಮೋಸ್ಟ್ ಕಲಾವಿದೆಂದೇ ಬಂದ್ಪಿನಿ ಒಂಜಿ ಸೀನು ಬತ್ತು ಪೋಡು ಆಯನ ಉಲಾಡಿತ್ತಿನ ಇಂಚಿನ ನನ್ನ ಕ್ರಿಯೇಷನ್ ಮಲ್ತದಾಂಡಲ ಆಯ ಕನತದು ಸ್ಟೇಜಿಗೆ ಪಾಡುವೇನು ಆಯ್ಕೆ ಬಂದು ನಾನು ಮಾತಾಡಿ ಒಂಜೇ ಲೆಕ್ಕ ತೂಪು ನಮ್ಮ ಕಲಾವಿದರು ಹೀರೋ ಹಾಡು ಮತ್ತು ಪೋಷಕ ನಟ ಹಾಡು ಹೀರೋಯಿನಿ ಹಾಡು ಪ್ರತಿ ಒಂಜಿ ಫೀಲ್ಡ್ ಇಡ್ಲ ಎಂಕಲ್ಲ ಒಂಜೊಂಜಿ ಏರಿಯಾ ಇಡ್ಲ ಎಡ್ಡೆ ಆರ್ಟಿಸ್ಟ್ ಉಳ್ಳೇರು ಮಾತಿರಲಿ ಭಾರಿ ಶೋಕದ ಆರ್ಟಿಸ್ಟ್ ನಾವು ದಯಪಂಡ ಅಕ್ಲಿಗೆ ಖಾಲಿ ವರ್ಷಕ್ಕೆ ಒಂಜಿ ಮಾತ್ರ ತಿಕ್ಕೊಂಡು ಒಂಜಿ ವೇಳೆ ಅಕ್ಲಿಗೆ ಊರುಡು ಮಿನಿ ಅಂಚೆ ಕಲಾವಿದರ ತಕೊಂಡು ಟಾಪ್ ಕಲಾವಿದರು ನಕಲು ಅಂಚಂದು ನಮ್ಮೆಟ್ಟು ಚಲನಚಿತ್ರ ನಟಿನಕಲು ಉಳ್ಳೇರು ನಟನಕಲು ಉಳ್ಳೇರು ಎಂಕಲ್ಲ ಟೀಮ್ ಉಳ್ಳೇರು ಗಮ್ಮತ್ ಕಲಾವಿದರ ಟೀಮ್ ನಟಿನಕಲು ಪಿಕ್ಚರ್ ಬರ ಆ್ಯಕ್ಟ್ ಮಾಡ್ತಂದು ಉಳ್ಳೇರು ಅಕಲ ಎತ್ತೊಂದು ಉಳ್ಳೇರು ಊರ್ದಕ್ಕಲು ಇತ್ತೆ ಒಂಜಿ ಐ ಥಿಂಕ್ ಒಂಜಿ ತಂಡ ಪೋದು ಅಕಲು ಒಂದು ಅದು ಶೂಟಿಂಗ್ ಅದು ಬತ್ತಿನಕಲು ಅಕಲು ಇತ್ತು ಎಡ್ಡೆ ಕಲಾವಿದರು ಪೂರೆಲ್ಲ ಅದೇ ಇದು ಎರಡೊಂಜಿ ಕಡೆಕದೊಂಜಿ ಕೇನೊಂದುಲ್ಲೆ ಹೊಸ ಕಲಾವಿದರಿಗೆ ಅಥವಾ ಹೊಸ ಪ್ರತಿಭೆಗಳಿಗೆ ಇರೊಂಜಿ ದಾದ ಅಡ್ವೈಸ್ ಕೊರ್ಪಾರು ಈ ಒಂಜಿ ಪಾಡ್ಕಾಸ್ಟ್ ಹಿಡಿದು ದಾದ ಇರ್ನ ಸೈಡ್ ಹಿಡಿದು ಒಂಜಿ ಮೆಸೇಜ್ ಕೊರ್ಪಾರು ಹೊಸ ಕಲಾವಿದರಿಗೆ ಎಂಟರ್ ಓವರಾಲ್ ಇರಗೆ ಓವರಾಲ್ ಹೊಸ ಕಲಾವಿದರು ಬನ್ನಾಗ ಇಂಚಿನ ಬನ್ನಾಗ ನಮ್ಮ ಒಂಜಿ ಶ್ರದ್ಧಾ ಭಕ್ತಿ ಎಂಜೊಂದು ಪನ್ಪಿನ ಬೋಡು ಅವೇ ಒಂಜಿ ಕೆಲಸ ಮಲ್ಪುನಾಂಡ ಯಾನ್ ದುಂಬುಡ್ದಿಂಚ ಅವೇನೇ ಫಾಲೋ ಮಲ್ತದೀನಿ ನಮಕೊಂಜಿ ಬೇಲೆ ಆಡು ಅಥವಾ ಒಂಜಿ ನಟನೆ ಆಡು ಎಂಚಿನ ಕೊರ್ಪುನೊಂದಾಂಡ ಆಯ್ತ ಮಿತ್ತೊಂಜಿ ಶ್ರದ್ಧೆ ಬೋಡು ಒಂಜಿ ಭಕ್ತಿ ಬೋಡು ಅವು ಇತ್ತಂಡ ನಮ್ಮನ್ನು ಕಲಾಮಾತಿ ಏಪಲ ತೀರ್ಥಪಾಡು ಜೀರು ಸತ್ಯ ಅವಿನೊಂಜಿ ಜೀವೊಂದು ನಮ್ಮ ದುಂಪೋಡು ನಮಗೆ ಎಲ್ಲಿಯಾಡು ಮಲ್ಲಾಡು ಕೊರಿನ ಪಾತ್ರವು ಜೀವ ಜಿಂದಾವನ ಬೇರೆ ನಮ್ಮ ಕಲಾವಿದ ನಮ್ಮ ಅವು ಬಕ್ಕ ಬುಡ್ತಿರ ನಿರ್ದೇಶಕ ಗೊತ್ತಾಗುತ್ತೆ ನಾಟಕದ ರಂಗಭೂಮಿಗೆ ಮಿತ್ತು ಪೋಯಿ ಪೆಟ್ಟಿಗೆ ನಿರ್ದೇಶಕನ ತೂಪಿನ ಕಲಾವಿದನ ಬೆರಿ ಬೊಟ್ಟು ನೇರ್ನ ಆಯನ ಆ ಎಡ್ಡೆ ಮಲ್ತನ ತಿರುತು ಜಪ್ಪನಾಗ ಆಯನ ಬೆರಿ ಬೊಟ್ಟದು ಬಂದು ಇಂಚಿನ ಆ್ಯಕ್ಟಿಂಗ್ ಮಾರ್ರೆ ಅವ್ಳು ಪನ್ಪುಜೇರು ಎಂಚಿನ ನಿರ್ದೇಶನ ಮಾರ್ರೆ ಪನ್ಪುಜೇರು ಒಂಜೋಳೆ ಹಾಳಾಂಡ ಎಂಚಿನ ಡೈರೆಕ್ಷನ್ ಮಾಡಿದೀನಿ ಪನ್ಪೇರು ನಿರ್ದೇಶ ಅಂದೇ ಅತ್ತೆ ಸೊ ಅಂಚಾದಪ್ಪನಾಗ ಕಲಾವಿದರ್ನಕ್ಲಿ ಕೊರ್ತಿನ ಬೇಲೆ 100% ಅವೇನು ಮಲ್ತು ಕೊರಂಡ ಬಾರಿ ಎಡ್ಡೆ ಒಂಜಿ ನಾಟಕ ಸಕ್ಸಸ್ಫುಲ್ ತಿಕ್ಕೊಡೊಂದಂಡ
ರಚನೆ ಮಲ್ದಿನಾರ್ನಲ ಪಾತ್ರ ಇಪ್ಪುಂಡು ನಿರ್ದೇಶನ ರಡ್ಡಲ ರಡ್ಡು ಜನಲ ಒಂಜಿ ಪುಡೆ ಐಕ್ ಪೂರ ಜೀವ ಕೊರ್ಪುನಿ ಪೂರ ಕಲಾವಿದನ ಕಲಾವಿದೆ ಎಂಕುಲು ಪೋದು ಸ್ಟೇಜ್ ದಾಲ ಮಲ್ಪರ ಆಪಿಚ್ಚಿ ಎಂಕುಲು ಸ್ಟೇಜ್ ಹಿಡಿದು ಕಡಪುನ ದುಮ್ಮು ನಮ್ಮ ಹಾಕ್ಲಿನ ಟ್ರೈನ್ ಮಲ್ತು ಕಡಪುಡು ಅಂಚ ಮಸ್ತ್ ಸೋಲ್ಮೇಲು ವಿಶ್ವಣ್ಣ ಇದೆ ಮಸ್ತ್ ಇರ್ನ ರಂಗ ಸಾರಥಿದ ರಂಗಪಯಣದ ವಿಚಾರ ಸುಮಾರು ಪಾತೇರಿಯ ಎಂಕೊಂಜಿ ವಿಷಯ ಆಯ್ತಾ ಪಂಟ ಮರೆತುಕೊಂಡು ಎಂಕ್ ಈ ಒಂಜಿ ಲೈಫ್ ಈ ಜೀವನ ಒಂಜಿ ಕೊರ್ತಿನಾರು ಒಂಜಿ ಉಲ್ಲೆರು ಆರು ಎನ್ನ ಜಾದ್ದಾರ ಅದುಪ್ಪಯರು ಆರೊಂಜಿ ಕ್ರಿಶ್ಚನ್ದಾರ್ ಊರ್ದಾರು ಇತ್ತಲ ಎನ್ನೊಟ್ಟಿಗೆ ಉಲ್ಲೇರು 85 ವರ್ಷ ಈಗ ಅನ್ನ ಪುದಾರು ಕ್ರಿಸ್ಟಿನ್ ಕ್ಲೀತಾ ಮರಿಯಾ ಬ್ರ್ಯಾಂಕನ್ ಬೋಂದೆಳ್ಳುಲ್ಲೇರು ಎನ್ನ ಇಡೀ ಜೀವನ ಬದಲಾವಣೆ ಮಾಡ್ತೀನಿ ಅಮ್ಮ ಎನ್ನ ಸಾಂಕಾಂದಿನ ಅಮ್ಮ ಅಂದನ್ ಬೇರೆ ಇರು ಸುರುಕು ಪಂಡಾರೆ ಲೆತ್ತೊಂದು ಬರ್ತಾರೆ ಆರಿತ್ತಲ್ಲ ಎನ್ನೊಟ್ಟಿಗೆ ಉಲ್ಲೇರು ಯಾನೇ ಒಂದು ಮಲ್ತೊಂದು ಉಲ್ಲೆ ಸೊ ಸಾಂಕಿನ ಅಪ್ಪೆ ಅಂಜಾದು ಎಂಗೆ ಮೂಜಿ ಅಪ್ಪೆ ಅಲ್ಲ ಒಂಜಿ ಮಲ್ಲಮ್ಮ ಬೊಂಬಾಯಿ ಹಿಡ್ದಿಲ್ಲ ಸೊಂಬತ್ತು ಊರು ಮಾಡಿನ ಎನ್ನ ಬೆದ್ದಿನ ಅಪ್ಪೆ ಮಕ್ಕೊಂಜಿ ಮೇರೊಂಜಿ ಸಾಂಕನದ ಅಪ್ಪೆ ಸೊ ಅಕ್ಲೆಗೆ ಪೂರ ಅಡ್ಡ ಊರು ಯಾಕಂದ್ರೆ ಆಶೀರ್ವಾದ ಆಗಿತ್ತು ಕಡೆ ಕೊಂಚ ಕೇಂದ್ರಿತ್ತು ಇರುವಂಥ ಸಾಯಿಬಾಬಾನ ಭಕ್ತಿ ಎಂದು ತೋಜುಂಡು ಇರು 71 ಸ್ಟೇಟಸ್ ಪೂರ ಸಾಯಿಬಾಬಾ ದೇವರನೇ ಮೂಡೊಂದಿಪ್ಪುಂಡು ದಲ್ಲ ವಿಸ್ಮಯ ಮಿನಿ ಮಲ್ದೇರ ಜೀವನಡು ಸಾಯಿಬಾಬಾ ಇಂಚೆ ಎನ್ನ ಜೀವನ ಬತ್ತಿರಿಂದ ಇಂಕಲ ಗೊತ್ತುಜಿ ಒಂದೇ ಆಂಟಿ ಪನ್ಪನ ಬಂಡೆ ಎತ್ತೀರಿಗೆ ಆರು ಇಂಚನೆ ಒಂಜಿ ವರ್ಷದ ಮುಂಚೆ ಪಾತಿರ್ನಾಗ ಹೆಂಗೆ ಪಂತೀರಿ ಯಾನು ನಾನು ಬೊಂಬಾಯಿಗೆ ಒಂದು ಇಂಟರ್ವ್ಯೂಗೆ ಸೊಂಬೋತೆ ನೆನಪುಂಡ ಅವ್ರು ಇಂಟರ್ವ್ಯೂಗೆ ಪೋನಪ್ಪಾಗ ಇಂಟರ್ವ್ಯೂ ಪೋದುಪ್ಪನಾಗ ಅವರು ಮಿತ್ತಡು ಹೊಟ್ಟೆಳು ನಮ್ಮ ಒಂದು ಅಲ್ಪ ಸಾಯಿಬಾಬನ ಫೋಟೋ ಇತ್ತು ನಾನು ಸಾಯಿಬಾಬನ ನಟದೆ ಅಲ್ಪ ಅರ್ದು ಹಿಂಗೆ ಕಾರಣ ಹೆಂಗೆ ಗೊತ್ತು ಬಕ್ಕ ಹೆಂಕಲ್ಲ ಇಲ್ಲಾಡು ಶಾರ್ಜಾಡ್ ಹಿಂಗೆ ಫ್ಯಾಮಿಲಿ ಬರೋ ಬತ್ತಿ ಬಕ್ಕ ಆ ಫೋಟೋ ಹೆಂಗಲ್ಲ ಇಲ್ಲಾಡು ಹಿಂಗೆ ಬೈದು ನಾವು ಇಂಚೆ ಬೈದಿನ ಹೆಂಗೆ ಗೊತ್ತು ಮಲ್ಲ ಫೋಟೋ ಇತ್ತಲ್ಲ ನಾವು ಆರ್ನ ಹೆಂಗೆ ತುಂಬ ಆತು ಒಂದು ಅವನಿತ್ತಜ್ಜಿ ಈ ಕೊರೋನಾಡ್ದು ಬಕ್ಕ ಈ ಒಂದು ಸತ 3-4 ವರ್ಷದ ಇಂಚಿ ಮಸ್ತ್ ಬದಲಾವಣೆ ಎಂಡ ಆಂಡು ಯಾನ್ ಮಸ್ತ್ ನಂಬರ್ ಹೆಸರು ಮಂತ್ ಮಸ್ತ್ ಬಣ್ಣ ಮಸ್ತ್ ನಂಬರ್ ಹೆಸರು ಮಂತ್ ಎನ್ನ ಒಂಜಿ ಸ್ಟೈಲ್ಡ್ ಎನ್ನ ಒಂಜಿ ಏತು ಭಯ ಭಕ್ತಿ ಪುರ ಅವೆನ್ ತೋಜದು ಬಣ್ಣ ಯಾನ್ ಅಂಚಂದತ್ತು ಉಪವಾಸ ಅವು ಒಂದು ಪುರ ಮಲ್ತ ಅಂಚದು ಆರು ಎನ್ನೊಟ್ಟು ಸದಾ ಒಲ್ಲೇರಿಂದ ಮನ್ಪನ ಒಂಜಿ ಭರವಸೆ ಎಂಕ್ ಬತ್ತೆ ನಾನು ಹಿಡ್ದು ಬಕ್ಕ ಎಂಕ್ ಭಾರಿ ಅಡ್ಡೆ ಆತನು ಅದೇ ಯಾನ್ ಮತ್ತು ಭಕ್ತಿಯರಡೆಲ್ಲ ಆತೆ ಬಂದ್ವಿ ಅರೆ ನಂಬುಲಿ ಸತ್ಯದಿಲಿ ಬಕ್ಕ ಸಹನೆದಿಲಿ ಯಾರನ್ನ ಮಿತ್ತು ಎಡ್ಡೆ ಹಾಕೊಂಡು ಇನ್ನು ಲೈಫ್ ಪಾರ್ಟ್ನರ್ ಉಳ್ಳೇರು ಧರ್ಮಪತ್ನಿ ಅರ್ನ ಒಂಜಿ ಸಹಕಾರ ಎಂಚು ಉಂಡು ಇನ್ನು ರಂಗ ಭೂಮಿಡು ಅಲ್ಲ ಪುದರ್ ಉಷಾ ಶೆಟ್ಟಿಂದು ಎನ್ನ ಮಗನ ಪುದರ್ ಪ್ರಾರ್ಥನಾ ಶೆಟ್ಟಿ ಮಗನ ಪುದರ್ ಸನ್ನಿಧಿ ಶೆಟ್ಟಿ ಎನ್ನ ಲೆಕ್ಕ ಎಂಚೂರು ಆ್ಯಕ್ಟಿವಿಟಿ ಉಳ್ಳದು ಮರಳ ಎನ್ನೊಟ್ಟಿಗೆ ಡ್ರಾಮಾಡ್ ಆ್ಯಕ್ಟ್ ಮಾಡ್ದಲ್ಲಿ ಬಕ್ಕ ಅಂತ ಸಂಗೀತದ ಬಗ್ಗೆ ಮಸ್ತ್ ಇಚ್ಛೆ ಉಂಡಲ್ಲಿ ಸಂಗೀತ ಎಡ್ಡೆ ಸಿಂಗರ್ ಎನ್ನ ಬುಡೇದಿ ಬಂದಾಗ ಅಕ್ಕಲ್ನ ಬ್ಯಾಕ್ಗ್ರೌಂಡ್ ಬಂದ ಅಕ್ಕಲ್ನ ಇಲ್ಲಾಡು ಪುರ ಇಂಚಿನ ನಾಟಕ ಆಟ ಅಂಚಿನ ಪುರ ದಾಲ ಇಜ್ಜಿ ಅಕ್ಕಲು ತೂತಿನಿಜ್ಜಿ ಲೈಫ್ ಮೂರು ಎನ್ನ ಲೈಫಿಗೆ ಬತ್ತಿ ಪಕ್ಕನೇ ಎಂಕೋರಿ ಇಂಚಿನ ತಿಕ್ಕದೆ ಎಂದು ಗೊತ್ತಾದ ಅವೇನು ಒಗ್ಗೊಂದು ಪೋತಲ್ಲ ಅಲ್ಲ ಒಂದು ಸಪೋರ್ಟ್ ಇತ್ತಿನೆಟ್ಟದ ಹತ್ರನೇ ಎಂಗೆ ಒಂದು ಪೂರ ಮಲ್ಪರೆ ಸಾಧ್ಯ ಉಂಡು ಅವು ಇಜ್ಜಿನ ಬಂಡ ಆಲ್ಲ ಬೆಲೆ ಅಂತಂದು ಆಲ್ಲ ಮೂಲ ಬೆಲೆ ಅನ್ಪನು ಎಲ್ಲ ಬೆಲೆ ಅನ್ಪನು ಅಂಚಾದ ಆಲು NMC BR ಶೆಟ್ರನ್ನ ಒಂಜಿ 31 ಲಿನಿಕಲ ಅಲೆಗೆ ಬತ್ತದಿತ್ತೆ 24 ವರ್ಷ ದಿಂಚಿಲ್ಲ NMC ಬೆನ್ನೊಂದುಲ್ಲ ಓಕೆ ಇನ್ನಿತ ದಿನೊಟ್ಟು ಈ ವೇದಿಕೆಡೆ ಅರೆಗ್ಲ ಒಂಜಿ ಸೊಲ್ಮೆ ಸಂದ BR ಶೆಟ್ರಿಗೆ ಪನ್ನ 6 ನುಪ್ಪುನು ಎಂಕುಲ ತಿಂತ ಅದೇ ಅರ್ನ ನೆನಪು ಪ್ರತಿಯೊರಿಲ್ಲ ಅದು ಸತ್ಯ ಬಣ್ಣ ದೇವರಿಗೆ ಸಮಾನ ಯಾನೊಂಜಿ ಅಪ್ಪಗೆ ಎಂಕ ಬುಡಿದಿನ ಸುಮಾರು ಬಿನ್ನ ತಾಕತ್ತಿತ್ತು ನಂಗೆ ಬಣ್ಣ ಆತ ಸ್ಯಾಲರಿ ಯಾವ ಪರ ಬೋಡಿತ್ತು ನಾನು ಸೀದಾ ಪುದಾರ್ ಕೇನೆ ಕೊಡ್ತೀರಿ ವೀಸಾ ಕೊಡ್ತೀರಿ ಈನಿಕ್ಲ ಅವೇ ಕಂಪೆನಿಡ್ ಉಳ್ಳದು ಅದೇ ಮಸ್ತ್ ಸೊಲ್ಮೇಲು ವಿಶ್ವಣ್ಣ ಮಸ್ತ್ ಪಾತ್ರೆಗತೆ ಏನಡ ಪಾತೆರಿಯರ್ ರಂಗಪಯಣದ ವಿಚಾರಡು ಇರ್ನ ಅಪ್ಪ ಶಾರದನ ಸೇವೆ ನನಾತ್ ಮುಂದುವರಿಸೋಡು ಗಮ್ಮತ್ತು ಕಲಾವಿದರ ಸಂಸ್ಥೆ ಹೊಸ ಪ್ರತಿಭೆಲು ಮೂಡಿದು ಬರೋಡು ಹೊಸ ನಾಟಕಗಳನ್ನು ಮಲ್ಪನ ಶಕ್ತಿ ಸಾಮರ್ಥ್ಯ ಅಪ್ಪ ಶಾರದಿರೆ ಕೊರಡು ಇನಿ ಕಡೆಗೆ ಅದು ಎನ್ನೊಟ್ಟು ಈತ್ ಪೂರ್ತು ಪಾತಿರ್ಯಾರು ಈ ಪಾಡ್ಕಾಸ್ಟ್ ಎಂಚ ದಾದ ಫೀಲ್ ಆಂಡು ದಾದ ಮೆಸೇಜ್ ಕೊಡ್ಪಾರೆ ಸೋಷಿಯಲ್ಗೆ ಅಕ್ಷಯ್ ಯಾನೊಂದು ಎನ್ನ ಫಸ್ಟ್ ಇಂಟರ್ವ್ಯೂ ಯಾನ್ ಪನೋಡಾಪುಂಡು ಬಟ್ ಮಸ್ತ್ ಈ ಕೊರೋನಾ ಟೈಮ್ ಮಸ್ತ್ ಜನ ಎತ್ತಿರಿ ಯಾನ್ ಪೋಯ್ಜಿ ಹಿಂಗೆ ಬಣ್ಣಗ ಮಸ್ತ್ ಮುಜುಗರ ಆಪುಂಡು ಈ ಇಂಟರ್ವ್ಯೂ ಕೊರ್ಪುನಿ ಭಾಷಣ ಮಲ್ಪುನಿ ಆ ಸ್ಟೇಜ್ ಇಡ್ಬೋದು ಮೈಕ್ ಬದ್ದು ನಾವು ಪೂರ ಏನಾದ್ರು ಆಪುಜಿ ಸೊ ಐಕೆ ನೀರು ಇದು ಸತಿ ಲೆಪ್ಪುನಗಳ ಬರ್ಪುಂಚ ಉಪದ್ರಲ್ಲ ಕೊರಿಯೆ ಮೂಜಿ ಸಾರಿ ಫೋನ್ ಮಾಡ್ತಾರೆ ಅಂದು ಉದ್ದೇಶ ಅವೇ ಅಂಚಾದ ಈ ಫಸ್ಟ್ ಆಫ್ ಆಲ್ ಇರಿಗೆ ಸೊಲ್ಮೇಲೆ ಸಂದ ಒಂದಿಲ್ಲ ಅಂದಿಟ್ಟು ಬಕ್ಕ
ಯಾನು ಮಾತಾಡಲ್ಲ ಪನ್ಪಿನಿ ಯಾನು ಇನ್ನಿತ ಎಂಚಿನ ಪಾತ್ರದ ನೈಟ್ ಮಸ್ತ್ ತಪ್ಪು ಒಪ್ಪು ಅವನ ಪೂರ ನಿಕ್ಕಲು ಮೆಗ್ಗೆ ಆದ ಮಗೆ ಆದ ಪಲಯ ಆದ ಏನನ್ನು ಕ್ಷಮೆ ಅನ್ಪೋಡು ದಾಪಂಡ ಇಂಕ್ ಉಂದೆತ ಆತ್ ಎಕ್ಸ್ಪೀರಿಯನ್ಸ್ ಇಜ್ಜಿ ಇಂಚಿನ ಇಂಟರ್ವ್ಯೂ ಕೊಡೋದು ಎಂಚಿನ ಬೈದು ನಾ ಎನ್ನ ಮನಸ್ಸುಗಾರ ಎಂಚಿನ ಬರ ಬೈದು ಅವನು ಪೂರ ಪಂತೆ ಬರೆದಿದ್ದ ದತ್ತು ಓದುದಿಲ್ಲ ಅತ್ತು ಸೊ ಮಾತ್ರೆಗಳ ಈ ಪೊರ್ತು ಡ್ಯಾನ್ ಸೊಲ್ಮೆನ್ಸ್ ಅಂದವೆ ಯಾ ನಮ್ಮಿಂಚಿನ ಸಾಯಿಬಾಬಾ ಮಾತ್ರೆಲ್ಲ ಸುಖ ಶಾಂತಿ ನೆಮ್ಮದಿ ಕೊರಡು ಬಂದು ದೇವರಿಡ ನಟ್ಟನು ಸೊಲ್ಮೇಲು ವಿಶ್ವಣ್ಣ ಸೊಲ್ಮೇಲು ಇನ್ನಿತ್ತ ಈ ರಂಗಸಾರಥಿ ರಂಗಪಯಣಗೆ ಏನು ಮುಗಿತಲ್ಲದ ಬೊಟ್ಟು ದೀಪೆ ನನ್ನ ದುಂಬುದ ದಿನೊಟ್ಟು ಒಂಜಿ ಟ್ರೆಡಿಷ್ನಲ್ ಕಂಟೆಂಟ್ ಪತ್ತೊಂದು ನಿಖಿಲ್ನ ಎದುರು ಬರ್ರೆಲ್ಲೆ ನಿಖಿಲ್ನ ಸಪೋರ್ಟು ಸಹಕಾರ ನಾನು ನಿರೀಕ್ಷೆ ಮಲ್ತೊಂದಿಪ್ಪೆ ಸೊಲ್ ಮೇಲೆ ಮಾತಾಡಿಲ್ಲ ಈ ಪಾಡ್ಕಾಸ್ಟನ್ನು ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.